ಅಪ್ಪೆ ಆದ ಅಮ್ಮ ಗಮ್ಮೆ ಆದ ಆಯ್ವೆ ಸಾಕೊಂಡು ಬತ್ತೆ. ಎನ್ನ ಮಗೆ ಸುಗುಣೆ ಬರವು ಕಲ್ಪರಿಂದ ಐಗುಳ ಮಠ ಕುಕ್ಕುವತ್ತಿ ಈತ ಮಾತ ಬೇಜಾರಿತ್ತನ್ನಲ್ಲ, ಯಾರು ಸಂತಸುಡುದಾಯ್ಗುಲ್ಲೆ. ಎನ್ನ ಊರ್ದ ನರಮಾನಿ ಜನಮಾನಿ ಮಾತ್ರ ಎನ್ನ ಜೋಕಲ್ ಲೆಕ್ಕಕ್ಕೆ ಒಂದುಲ್ಲೆ. ಅಂಚ ಸಂತಸದ ಒಂದು ಕೊಟ್ಟು ಚಾವಡಿಗೆ ಬತ್ತು ತಗೊಂಡು ತಾಂಡ ಎರೆಗೆ ಬೇರೆ ಬೇಜಾರಿತ್ತನ್ನಲ್ಲ, ಧೈರ್ಯ ಬತ್ತು ಎರಡನೇ ಮನೋಲಿ. ಅಂಚ ಅದು ಮಾತೆಲ್ಲ ಸಂತಸಡುಲ್ಲೆ. ಚಾವಡಿದ ನಿಂತ ಕಲಾಪ ಮುಗಿತ್ತದೆ. ಅವು ಏನಿತ್ತು ಮಾಡೋದು? ಬಲೆಯ ಬಲೆಯೇ ಬಲೆ ಬಲೆ ಮೋನೆ ದೂದು ಕೊನವೇ ಅಣ್ಣಿರೇ, ಮೋನೆ ದೂದು ಪನುವೆ ಅಕ್ಕಿರೇ ಅಣ್ಣಿರೇ ಅಕ್ಕಿರೇ. ಬಲೆ ಬಲೆಯೇ ಬಲೆ ಬಲೆಯೇ ಬಲೆ ಬಲೆಯೇ ಬಲೆ ಬಲೆಯೇ ಮೋನೆ ದೂದು ಪನುವೆ ಅಣ್ಣಿರೇ, ಬಲೆ ಬಲೆಯೇ ಮೋನೆ ದೂದು ಪನುವೆ ಅಣ್ಣಿರೇ, ಬಲೆ ಬಲೆಯೇ ಮೋನೆ ದೂದು ಪನುವೆ ಅಕ್ಕಿರೇ, ಬಲೆ ಬಲೆಯೇ ಮೋನೆ ದೂದು ಪನುವೆ ಅಕ್ಕಿರೇ, ದೂದು ಪನುವೆ ಅಣ್ಣಿರೇ, ದೂದು ಪನುವೆ ಅಕ್ಕಿರೇ. ಆ ನೀರ ವಸರದಂಗೆ ಎನ್ನ ಬಲಿಮೆಯೇ, ನೀರ ವಸರದಂಗೆ ಎನ್ನ ಬಲಿಮೆಯೇ, ನೀರ ವಸರದಂಗೆ ಎನ್ನ ಬಲಿಮೆಯೇ, ಕಲಿಜಾರು ನಿಂತ ತುಂಬು ಯಾನು ಬಲುವೆಯೇ, ಕಲಿಜಾರು ನಿಂತ ತುಂಬು ಯಾನು ಬಲುವೆಯೇ, ಕಲಿಜಾರು ನಿಂತ ತುಂಬು ಯಾನು ಬಲುವೆಯೇ. ಬಲೆಯೇ ಬಲೆಯೇ ಮೋನೆ ತೂದು ಬಲುವೆ ಅಣ್ಣರೇ, ಬಲೆಯೇ ಬಲೆಯೇ ಮೋನೆ ತೂದು ಬಲುವೆ ಅಕ್ಕಿರಿ, ತೂದು ಬಲುವೆ ಅಣ್ಣರೇ, ತೂದು ಬಲುವೆ ಅಕ್ಕಿರಿ. ಮಾತಮಾಷೆ ಗೊತ್ತುಂಡೆಂಕೆ ಕೇಳೆ ಬಲಿಮೆಯೇ, ಮಾತಾ ಭಾಷೆ ಗೊತ್ತುಂಡೆಂಕೆ, ಮಾತ ಭಾಷೆ ಗೊತ್ತುಂಡೆಂಕೆ ಕೇಳೆ ಬಲಿಮೆಯೇ, ನಿಕ್ಲು ಕೇಳೆ ಬಲಿಮೆಯೇ, ನಿಕ್ಲು ಕೇಳೆ ಬಲಿಮೆಯೇ ಬಲಿಮೆಯೇ ಬಲಿಮೆಯೇ. ಬೇದೆ ಬೇದೆ ಜಾತಿ ಮತದು ಬಲಿಮೆ ಬನ್ವೆಯೇ, ಬೇದೆ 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 ಜಾತಿ ಮತದು ಬಲಿಮೆ ಬನ್ವೆಯೇ, ಯಾನ ಬಲಿಮೆ ಬನ್ವೆಯೇ, ಯಾನ ಬಲಿಮೆ ಬನ್ವೆಯೇ. ಬಾಯ್ ಬಾಯಿ ಕೆಂಬ್ರಿಯಲ್ಲೇ ಕೈ ಕಂಡು ಹೇಳ್ತ, ಬಾಯ್ ಬಾಯಿ ಕೆಂಬ್ರಿಯಲ್ಲೇ ಕೈ ಕಂಡು ಹೇಳ್ತ, ಬಾಯ್ ಬಾಯಿ ಕೆಂಬ್ರಿಯಲ್ಲೇ ಮುಖ ಕಂಡು ಹೇಳ್ತ, ಕೆಂಬ್ರಿಯಲ್ಲೇ ಬಾಯಿ ಕೆಂಬ್ರಿಯಲ್ಲೇ ಮುಖ ಕಂಡು ಹೇಳ್ತೆ ನಾನು, ಕೈ ಕಂಡು ಹೇಳ್ತೆ ನಾನು, ಮುಖ ಕಂಡು ಹೇಳ್ತೆ. ಹಿಂದಾದುದು ಹೇಳ್ತೆ ಮುಂದಾಕುದು ಹೇಳ್ತೆ, ಹಿಂದಾದುದು ಹೇಳ್ತೆ ಮುಂದಾಕುದು ಹೇಳ್ತೆ, ಮುಂದಕ್ಕೆ ಪರಿಹಾರ ನಾ ಕಂಡು ಹೇಳ್ತೆ, ಮುಂದಕ್ಕೆ ಪರಿಹಾರ ನಾ ಕಂಡು ಹೇಳ್ತೆ, ನಾ ಕಂಡು ಹೇಳ್ತೆ, ನಾ ಕಂಡು ಹೇಳ್ತೆ. ಹಕ್ಕ ಸಂಘ ತಕ್ಕ ಸಂಘ ಸಕಲಾಂಗ ಸಂತ ಹಕ್ಕ ಸಂಘ ತಕ್ಕ ಸಂಘ ಸಕಲಾಂಗ ಸಂತ ಕೊಂಡ್ಕೊಡಲೆ ಕಷ್ಟಕ್ಕೆ ಪರಿಹಾರ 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 ಸಂತ ಬಲೆ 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 ಯೋಚನೆ ಬಂದಿರಿ ಒಂಜಿ ಬರುಡು ಬಣ್ಣದ ಆಸೆ ಇತ್ತಂడి ಪರುದು ಬಂದಿರಾಲಿಯಾನ ಬನ್ನಗಡಿ ಮಾತಿರ್ಲಿ ಇದನ್ನು ತೂದು ಈರಪ್ಪ ಮೂಲ ಏರಪ್ಪ ಮೂಲ ಬಣ್ಣದ ಯೋಚನೆ ಬಂತಂದಿಲ್ಲ ಯಾ ಏರಿ ಕೊರವಂಜಿ ಅವಿನ ಉದ್ಯೋಗ ಲಕ್ಷಣ ಬಂದ್ಬಿಡಾಲಿ ನರಮನಿಗೆ ಎಂಚಬೋಡು ಅಂಚ ಬಂಪುನ ಪರಿಸ್ಥಿತಿ ಇಜ್ಜಿ ಆಂಡ ఆయన జీవనుడు మత ఆవుడు అత దుమ్ముకు దాదాపుండ అత పిర దాదినండి అవి మాట పంపునించిన పుణ్యాన్ని కొరవంచి పడ్డదాది అవి ఎన్న కర్తవ్య ఎన్న ಬೇಲೆವು ಪುದರೆ ಬೇಕೆ ಉಂಡು ಆಂಡ ಊರೂರು ತಿರ್ಕೊಂಡು ಬರುವುದು ಬತ್ತಿನಾಲಿ ಯಾನು ಊರು ತಿರುಗಿನ ಒಂಚೂರು ಆಲೋಚನೆ ಮಲ್ತೆ ಒಂಜೊಂಜಿ ಊರುಡು ಒಂಜೊಂಜಿ ನಮ್ಮನಿದ್ದ ಭಾಷೆ ಉಂಡು ಅವಿನ ನಮ್ಮ ಸುರುಗಾಲು ತಿರಿಯೋಡು ಓರು ಇತ್ತಿನ ಯಾನು ಇಂಚಿನ ಬತ್ತಿ ಎತ್ತೆ ಮುಲ್ಪ ಇತ್ತಿನ ಯಾನು ನನ್ನ ಒಂಜಿ ದಿನ ಒಡೆಪೋಪೆಂದು ಬಂದಿನ ಸಾಧ್ಯ ಇಜ್ಜಿ ಉಂತಿನಂಕ ಉಂತಿರಾಪುಂಡಿ ಬಂಜಿದ ಬತ್ತಿಗೆ ಎಡಗಾದೆ ಲಕ್ಷಣ ಬರುದು ಪಿದಾಡಿಯೇ ಆಂಡ ಒಂಜಿ ಕಲ್ಪೆರ ಆಪುಜಿ ಬಣ್ಣ ಮನೆ ಬಂದ ಕುಲ್ಲುಂಡ ಒವೆಲ್ಲ ಕಲ್ಪೆರ ಆಪುಜಿ ಕಲ್ಪುಡು ಬಣ್ಣದ ಮನಸ್ಸಿತ್ತುಂಡ ನಿಕಲ್ ಜನಕ್ಕೆ ಮಾತ್ರ ಪ್ರೋತ್ಸಾಹ ಕೊರಿಯಿರುಂಡ ನಮ್ಮ ಕಲ್ತೋಲಿ ಅಂದಪ್ಪ ಭಾಷೆ ಕಲ್ಪೆರದಾದ ಉಂಡು ಇರೆ ಓ ಭಾಷೆ ಗೊತ್ತುಂಡು ಊರೆಲ್ಲ ಗೊತ್ತಿಪ್ಪು ಇರೆಗೆ ಎಂಕ್ಲ ಅಂಚಿನ ಗೊತ್ತುಂಡು ಓ ಭಾಷೆ ಕೊಡಿರಿಗೆ ತುಳುನಾಡು ನಿಚ್ಚ ಮಾತಿರಿಂದ ಅಣ್ಣ ಚೂರು ಹಂಚಿಕೋಡು ಬಡಕಾಯಿ ದಂಚಿಗೆ ಅಂತಪ್ಪ ಗೊತ್ತುಂಡ ಇರೆಗೆ ಹಾ ಕುಂದಕನ್ನಡ ಗೊತ್ತುಂಡ ಉಂಡ್ರಿಯಾ ಇಲ್ಲ ಇನ್ನು ಹೋಗಿ ಉಂಟು ಹೋಯ್ಕ ತಕ ಬಂದು ಇಡ್ಲೆ ಯಾರು ವಾ ಸಾಹೇಬ್ ಹತ್ರ ಹೇಳ್ತಲ್ಲ ತಂದಿಡೋಕೆ ಅವ್ರಿಗೆ ಪುತ್ರತ ಇಲ್ಲ ಏನು ತಂದಿಡೋಕೆ ನಿಮ್ಗೆ ಹಾಪ್ ಪುಸ್ತಕ ಇಲ್ಲ ಹೌದು ಹೇಳ್ಕಲ್ಲ ಎಂತ ಮಾಡ್ತೀರಿ ಮತ್ತೆ ಒಂದು ಕುಂದಾಪುರ ಕನ್ನಡ ಕುಂದ ಕನ್ನಡ ಅಂತ ಅಂತೀರಿ ಬಟ್ ಕುಡೊಂಜಿ ಭಾಷೆ ಉಂಡು ಅಂಡ ಪೂರ್ಣ ಪ್ರಮಾಣ ನಿಂಗೆ ಗೊತ್ತಿಜ್ಜಿ ತುಕ ನನ್ನ ಕಲ್ಪಿ ಬಂದ್ಬಿಡಿಜಿನ ಭರವಸೆ ಇಟ್ಕೊಂಡು ಅಂದಪ್ಪ ಅಂಚನೆ ಯಾರು ಊರಲ್ಲಿ ತಿರ್ಕೊಂಡು ಬರ್ತೀರಂಚಿನ ಕೊರವಂಜಿ ಏನ ಅಕ್ಷರ ಬಂದೋಡು ರಾಜನ ಆಸ್ಥಾನ ನಿಕ್ಕುರಂಚಿನ ಪಂಡಿತರು ನಿಕ್ಕಲು ಮಾತ ನಿಖಿಲ್ನ ಭವಿಷ್ಯ ನೀ ಪನೋಡಿ ಅಯ್ಯೋ ದೇವರೇ ಈ ಈನ ಮೋನಿನ ಸುರುಕಾಗ್ ತೂಪಿನಿ ಯಾನು ಕೆಂಪುದೊಂಜಿ ಉಲ್ಲಾಸ ಕಟ್ಟದು ಕುಲ್ದಾರೆ ಅಂದಪ್ಪ ಇಲ್ಲಿಗೆ ಮದುವೆ ಆತಂಡಿ ರಡ್ಡು ಇಲ್ಲಿಗೆ ಮದುವೆ ಆತಂಡಿ ರಡ್ಡು ಅಯ್ಯೋ ದೇವ್ರಿ ರಡ್ಡು ಮದುವೆ ಆತಂಡಿ ಬನ್ನಿ ಅತ್ತೆ ಮದುವೆ ಆತಂಡಿ ರಡ್ಡು ಜೋಕ್ರುಲ್ಲ ಅಂದ್ ಬನ್ನಿ ಹಾ ಅದಿತ್ತೆ ಆಮೇಕ್ಲಾ ಪದ ಪನ್ಪರ್ ಈಮೇಕ್ಲಾ ಪದ ಪನ್ಪರ್ ಬೇತೆ ಬೇತೆ ಭಾಷೆಡ್ಲಾ ಪದ ಪನ್ಪರ್ ಒಬ್ಬರ ನಡಪಾದ ಕೊರ್ರಿ ಏರಿ ಅಪ್ಪೆ ಆರಿಜಿನ ಓಬೇಲೆ ಆರುಂಡು ಆತಿ ಅತ್ತೆ ಓ ಈಮೇಕ ತುನಿಗೆ ಜೀವ ಮಾತ್ರ ಮಲ್ಲ ಉಂಡು ಪ್ರಾಯ ಎಲ್ಲಿ ಅವು ಇರುವತ್ತೆನ್ಮ ಪೂಯಿರ ಮಾತ್ರ ನಲ್ಪತ್ತೆನ್ಮ ನಲ್ಪತ್ತೆನ್ಮ ನನ್ನ ಒಂಜಿ ಒಂದು ವರ್ಷ ಪೋಡು ಜೀವ ಮಾತ್ರ ಮಲ್ಲ ಅಂಡ ಮೂಕೆ ಮಲ್ತೊಂದು ಇತ್ತುಂಡು ಪಾಪ ದಾದಾ ತಿನ್ನಂದು ಗೊತ್ತಿಜ್ಜಿ ಅಂದಪ್ಪ ಅವೇನೊಂಜಿ ತೋಡಿತ್ತನು ಪಾಪ ಮೋಲು ಒಟ್ಟುವೇರಾ ಓಲ್ ಕುಲಿಪ್ಪೇನ ಅದು ಬಣ್ಣ ಅಂಚತ್ತೆ ಬಣ್ಣ ಅಂಚಿತ್ತನು ತಿಕ್ಕುಂಡು ಇವಾಗ ಇತ್ತನು ತಿಕ್ಕುಂಡಪ್ಪ ಹಾ ಗೊಡ್ಚಿಗೆ ಅವು ಗೊಡ್ಚಿಗೆ ಬೇತೆ ತೂಪೇರಿಗೆ ಆಂಡ ಆಜಿರದ ಪುಗ್ಗೆಲಿಗೆ ನನ್ನನ್ನು ನಾಲ್ ಅಂಚಿನ ಪಾಡ್ದಲ ಕೊಟ್ಟುಂಡು ಅಜ್ಜನ ಪುಗ್ಗೆಲು ಪಾಡ್ದ ಕೊಟ್ಟುಂಡು ಆ ತಾಕತ್ತುಂಡು ಇವತ್ತುಂಡು ಗೊತ್ತಾ ಪೂಜೆ ಐದು ಜನ ಕೊರನೆ ಮಾಡಿಕೊಂಡು ಅಜ್ಜನ ಮತ್ತೆ ಈ ಮೇಟ ದೂರಿಗೆ ಪಾಪ ಜವನೆ ಬೈದೇರಿ ಒಡೆ ಮುಟ್ಟ ಆಪುಂಡು ಅಂತ ಗೊತ್ತಿಜ್ಜಿ ಕ್ಷೇತ್ರ ಅಂಚೆ ಉಂಡತೆ ನನ್ನಲ್ಲ ಎಡೆಡ್ಡ ಕಾರ್ಯಕ್ರಮ ತಿಕ್ಕೊಂಡು ಹಿಡಿ ಬತ್ತಿರಕ ಏರ್ನ ಹಾಳಾತಿರಕಲಿಕ್ಕೇನೆ ಈ ಆಸ್ಥಾನ ಇತ್ತಿರಕಲಿ ಎಡೆಡ್ಡ ಜನಕ್ಲ ಆತೀರಿ ನನ್ನಲ್ಲ ಆವಡಿ ಪನ್ಪುನವೇ ಎನ್ನ ಆಸೆ ಅಂಚನೆ ಕಣ ಕಣ್ಣು ತೂದು ಬಂದது ಇಂಚನೆ ಮೋನೆ ತೂದು ಬಂದது ಎಂಚನೆ ಯಾರು ಕಣ್ಣು ಬಂದದು ಪೋಪನಾಲೆ ಬಕ ಈ ಊರ್ನಕುಲ ವಿಷಯವಾದ ಯೋಚನೆ ಮಾಡ್ತಂಡ ವೈಕ್ಲ ಕೊರತೆ ಇಜ್ಜಿ ನೆಮ್ಮದಿಯಾನುಲ್ಲೆ ಬತ್ತಿದ ಎತ್ತುದಿನಿ ಗೋಡೆಗೆ ಆಸ್ಥಾನವು ಅರಸುಲನ್ನು ತೂಡತೆ ದಾಯಿ ಮೂಲುಂತು ಅಂಚಿ ಪೋ ಹೊಸ ಮೋನೆ ಹಾ ಹೊಸ ಮೋನೆ ಇನಿ ಮುಟ್ಟ ಊರುಡು ತೂತಿನ ಎತ್ಯ ಅಂಡ ಅರಬೈದಿ ಒಂದು ಬರೋದಿಲ್ಲ ಅಂದ ಕಣಿ ಪನ್ಪೆ ಕಣಿ ಪನ್ಪೆ ಕಣಿ ಪನ್ಪೆ ನನದ ಅಲ್ಲಿಗೆ ಚಾವಡಿ ಜತ್ತದು ಹಾ ಯಾನು ತುಂಬ ಪೋಡುಂದು ಯೋಚನೆ ಮಲ್ಪನಾಗ ಹ್ಮ್. ಒಂಜಿ ಬೊಪ್ಪೆಕೆ ಅರಸುಲೆ ಏರು ದಾನೆ ಅಂದು ತೂದು ಕಟ್ಟಣಿಗೆ ದಂಚಿ ತುಂಬೆನೆ ಹಾ. ಈ ಪಾರ್ದ ಬರೋದಿಲ್ಲ ಅಂಚನೇತೆ ಈಸ ಇಡಗೆ ಬರ್ತದ ಕಸುಬು ಬೆಂಡ ಅಂಚನೇತೆ ಇದ್ರ ಪಾತ್ರೆ ಮಾರೊಂದು ಬೊಪ್ಪಿನ ಇಲ್ಲಿ ಪಾತ್ರೆ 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 ಬಂದು ಬೊಪ್ಪು ಜನ ಅಂದೆ. ಅಂಚನೆ ಯಾನು ಕಣಿ ಪನ್ಪು ನಾನು ಪನೋಂದು ಬರೋಡ ಜನಕಲೇನು ಲೆಪ್ಪರೆ ಗಾತ್ರ ಅಂಚ ಬರ್ತೊಂದಿಲ್ಲ ಇನಿ ಮುಟ್ಟ ತೂತಿನ ಅಲಪ್ಪೆ ಇಜ್ಜಪ್ಪ. ಬತ್ತುಂದು ಬತ್ತ ಹಾ. ಕಾರಿನ ಪುದಲು ಹಾ. ದಾಯಿಡೆ ಬತ್ತ ಹಾ. ಕಾರಣ ಪೂರ ಪಂಡ ಹೋ ಎನ್ನ ವಿಷಯ ಗೊತ್ತಾಯ್ಯತೆ ಕೇಳುಡಯ್ಯ ಇರು ಉಮಿಟಿದ್ದಿ ಕಿಡಿಮ ಕುರುವಂಜಿ ಪಾತಿರೋ ಕುರುವಂಜಿ ಪಾತಿರೋ ಮಲ್ಲ ಗುರುವಂಜಿ ಬೋದಿರೋ ಸಮ ಸತ್ಯಲಾವುಯೇ ತುಂಬು ಪಾತಿರೋ ಸುಮ ಸತ್ಯಲಾವುಯೇ ತುಂಬು ಅರಸುಲಿ ಆಸ್ಥಾನ ಏನೇ ಬರಡಿ ಅಕಲನ್ನು ಎತ್ಕೊಂಡು ಎಂಚಿನ ದಾಟಬೌಡ ಕೇಂದ್ರಂಚಿನ ಮನಸ್ಸಿತ್ತಿನಾರಿ ಈರೆ ನಿಜವಾದಲ ಈರೆ ಧರ್ಮರಾಯೇ ಅಷ್ಟೇ ಧರ್ಮ ದಾನಾದಿ ಮನಸ್ಸಿತ್ತಿನಾರೆ ಸರಿ. ಎಡ್ಡ ಗುಣ ಇತ್ತು ಅಂಚಿನ ಅರಸುಲು ಈರೆ. ಅರಮಂದ ಚಾವಡಿ ಏರೇ ಬರಡಿ ಒಕ್ಕಲಿಡ ಪಂಡದ ಕಡಪಡ್ರಿ. ಇಚ್ಚಪ್ಪ. ಆಯ್ ಪಾಪದಾಯ ಮಲ್ಲ ಎಂದು ಯೋಚನೆ ಮಾಡ್ತಾರೆ. ಇಚ್ಚಿ. ಸೀದ ಬರ್ತೀನಿ ಅರಸುಳ್ಳ ಪನ್ಪಿನಿ. ಅಂದತೆ. ಅಂಚಾದ ಪಿತ್ತದ ಬೂಡುಡು ಒರಿಯಗ್ಲ ಬಂಗಂದು ತೋಜಿದಿ. ಅಂದಿ ಬನ್ನಗನೇ ಗೊತ್ತಾಂಡೆ ಮಾತಿರ್ಲ ಸಂತೋಷದಲ್ಲೇರಿ. ಮೋನೆದುಲ ಮಾತೆ. ಶಾಂತ ಸ್ವಭಾವುಡು I ಕಾರಣ ಏರಿ ಊರದ ಅರಸು ಮತ್ತು ಸತ್ಯ ಗೊತ್ತಾಂಡೆ. ಯಾನ್ ಊರೂರು ಕಣಕ್ ಬರೋರು ತಿರುಗುನಚ್ಚಿನ ಪೊಣ್ಣು ಎನ್ನ ಪುದರಿ ಮಲ್ಲಿ ಎಂದೆ. ಕಣಿ ಪನ್ಪಿನ. ಮಲ್ಲಿ ಎನ್ನ ಪುದರ್. ಕೊರವಂಜಿ. ಎನ್ನ ಕಸುಬು. ಕೊರವಂಜಿ. ಕೊರವಂಜಿ. ಮಲ್ಲಿ ಪುದರ್. ಪುದರ್ ಎನ್ನ. ಗಿಡಮುಟ್ಟ ದಾಯ ಬರ್ತದೆ ಗೊತ್ತಾಯ್ತು. ಕಾರಣ ಉಂಡು ಜೀವನ ಮಲ್ಪುಡುಂದಾಂಡ ಯಾನ್ ಕಣಿಪ ನೋಡು. ಇದೆಲ್ಲ ಉದ್ಯೋಗ. ಕಣಿ ಬಂಡಿಂದಾಂಡ ಅತಕನ ಜಾತಕನ ಬಂಡಿಂದಾಂಡ ಅಕಲ ದಾದಾಂಡ ಕೊರ್ಪೇರೆ. ಏನಕ್ಕೆ ಸಂತಸ ಅಂಡ ಅದು ಕೈ ನಿಲ್ಲಿಕ್ಕೆ ಕೊರ್ಪೇರೆ. ಕೊರ್ಪೇರೆ ಅವಿನದಿ ಒಂದು ಸಂತೋಷ ಪಡೆಪುಣಾಲಿ ಯಾನು ಐಕಾತನೇ ಊರೂರು ಸಂಚಾರ ಮಕ್ಕಳಿನ ಪೊಣ್ಣು ಅಪ್ಪ ಏನೆಂದು ಗೊತ್ತಿಜ್ಜಿ ಅಮ್ಮೇರನ್ನು ತೂತಿನಿಚ್ಚಿನ ನೆನಪಿಜ್ಜಿ ಬಂಧುದಕ್ಲಿ ಏರು ಬಳಗದಕ್ಲಿ ಏರು. ಗತಿ ಇತ್ಯಾದ ಬುಳೆಯ. ಅಂದಪ್ಪ ಅಂಚನೆ ಬದುಕು ಕೊಂಚ ಕಸುಬಾವಡ ಬಂದ್ಬಿಡಿచిన ಕಾರಣಕ್ಕೂ ಈ ಉದ್ಯೋಗನೇ ನಾನು ಸೀಮಿತ ಮಲ್ತೊಂಡೆ. ಇದಕ್ಕೆ ಆಶ್ರಯ ಬೋಡುದು ಬರ್ತಾನ. ಆಶ್ರಯ. ಪಣವು ಬೋಡುದು ಬರ್ತಾನ. ಅಯ್ಯ ಯಾನ್ ಆಶ್ರಯಕ್ಕೋಸ್ಕರನೇ ಬತ್ತೆಂದತ್ತೆ ಆಶ್ರಯ ಕೊರಿಯರ್ನಾಂಡ ಅವ ಇನ್ನ ಮಲ್ಲ ಮನಸ್ಸಂದು ಯಾನ್ ಎನ್ನುವೆ ಲಕ್ಷಣ ಪಂಡಿತ ಯಾನ್. ಲಕ್ಷಣ ಬರ್ತಾನ. ಅಂದ್ರಿ. ಪೊಣ್ಣೆ. ಅಯ್ಯ. ಎಂಕ ಐತೆ ಗುರು ವಿಶ್ವಾಸ ಇಜ್ಜಿ. ಇನಿ ಮುಟ್ಟಣ ವಾವುವೇ ವಿಚಾರ ಇತ್ತನ್ನಲ್ಲ ಎಂಕಲ್ಲ ಭಟ್ರುಲ್ಲೇರು ಅಲ್ಲೆಲ್ಲ ಲೆತ್ತಾರೆ ಮಾತೆಲ್ಲ ಆರು ಎಂಚಿನ ಬಣಪೇರ ಅವು ವೇದ ವಾಕ್ಯ ಎಂಕಲೆ ಎಂಕಲಾರೆ ದೇವೇರೆಂದು ನಂಬು. ಅಯ್ಯ. ಭತ್ತ ನಿಕ್ ಬೇಜಾರಾರೆ ಬಲ್ಲಿ ಪನ್ಪಿನ ಕಾರಣ ನಿಕ್ ದಾದ ತೋಜು ಅವೆಲ್ಲ ಪಣ ಎಂಚ ತೂಪ. ಕೈ ತೂದು ಪನುಡೆ ಅತ್ತು ಮೋನ ತೂದು ಪನುಡೆ ಅತ್ತೀರ್ನ ಕಾಲು ತೂದು ಪನುಡೆ ಅವು ಪೂರ ನಮಗ್ ಕೊತ್ತಿಪ್ಪೊಡುಗೆ. ಅವು ಕಲ್ತದೆ ಕೊಡು. ಅದೇ. ಈ ಅಂಚಿ ಇಚ್ಚಿ ತೂಪಿನ ಕೊಡು. ಎಲ್ಲ ಕೈ ತೂದು ಬನ್. ಕೈ ತೂದು ಬನ್ಪೆ. ಓ ಕೈ. ಓ. ಓ ಕೈ. ಕೈ ಕೊಡಿ. ಈರ್ನ ಕೈವರ ಬತ್ತೊಡೊಂದು. ಈರ್ನ ಕೈವರ ಬತ್ತೊಡೊಂದು. ಎಂಚ ಬತ್ತೊಡು. ಕಣಿತೋಡಿನಾಡು ಬತ್ತೊಡಿಚೆ ಕೈನ. ಬತ್ತದೆ ಕಣಿ ತೂಪ. ಕಣಿ ತೂಪೆ. ಸರಿ. ಎಂಚ ತೂಡಂಚ ತೂಪೆ ಕೊಡಾಂಡ. ದಯಪಂಡ ಈರ ಅರಸುಲತೆ. ಒಕ್ಕೊಂಜಿ. ಎಂಕ ಬೇಜಾರಾಪುಡುಂದತ್ತೆ. ದಿಕ್ಕಿ ಎಂಚ ತೋಜುಂಡು ಅವೇನೇ ಪಲ್ಲ ಸುಳ್ಳು ಒಂಜಿ ಪಲ್ಲ. ಸುಳ್ಳು ಜೀವನಡು ಕಂಡೆನ್ನಾಂಡ ಒಂಜಿ ದಿನ ಇಜ್ಜಿ ನಾನು ಒಂಜಿ ದಿನ ಗೊತ್ತಾಪುಜಿ. ಗೊತ್ತಾಪು. ಅದೇ. ಒಂಜಿ ಸುಳ್ಳು ಪಂಡ್ರೆ ಪೋದು ಅವೇನು ನಿಜ ಬರ್ಪಾರೆಂದು ಸಾವಿರ ಸುಳ್ಳು ಪಂಡ. ಪನೋಡು ಆಪುಂಡು. ಐದು ರಾತ್ರಿ ನಮ್ಮ ಬದುಕು ಹಾಳಾಪುಂಡು. ಹಾಳಾಪುಂಡು. ಅಂಚಾದ್ ಅವು ಸುಳ್ಳು ಒಂದು ಪನಂದೆ. ಸತ್ಯನೇ ಆವಡೆ. ನಿಷ್ಠುರವಾಯಿನ ಸತ್ಯನು ಒಂದೇ ದೆಂಗಾದ್ ಮನಸ್ಸಿಗೆ ಬೇನಾವಂದಿ ಲೆಕ್ಕ ಪನ್ಪಿನ ಕಲ್ತಂಡ ಬದುಕು. ಅರಸುಲೇ ಈರ್ನ ಮನಸ್ಸು ತೋಜುಂಡು ಎಂಚೆಂಗ್ ಗೊತ್ತೈತಿ ಎನ್ನ ಮನಸ್ಸು ಯಾನ ತೂಯಿನ ಸಂತೋಷವಾದ ಸ್ವೀಕಾರ ಮಲ್ಪುದವೆ ನಿನಗೆ ಯಾನು ಕಲ್ಪೆ. ಈ ಪಣ್ಯನ ಯಾನು ನಂಬು. ನಂಬೋಡೆ. ದಯಪಟ್ಟ ಆ ಉದ್ಯೋಗ ಈ ಮಲ್ಪುನ ಬೇಲೆ ಐಕ್ ಗೌರವ ಯಾನು ಏಪಲ ಕೊಡು. ಆವತಿ ಈರ್ನ ಕೈನಿ ಯಾನು ತೂಪೆಗೆ. ಅರಸುಲೇ ನಿನಿ ಮುಟ್ಟಲ ಕಣಿ ತೂಪಿನಂಚಿನ ಪುಣ್ಯಾನ ಜಾತಕ ತೂಪೆ ಆಂಡ ಕೈದ ತೂದು ಪನ್ಪುನಂಚಿನ ಮನಸ್ಸಿತ್ತಲ್ಲ ಇದನ್ನ ಜೂನಗೆ ಇಂಕ ಆಶ್ಚರ್ಯ ಆವೊಂದು. ಇಂಚಿನ ಒಂಜಿ ರೇಖೆ ಅವಳ ಶ್ರೇಷ್ಠವಾದ ಗರುಡ ರೇಖೆ ಇಂದ ಉಂಡು ಅರಸುಲೇ. ಎನ್ನ ಕೈಟ್ ಗರುಡ ಗರುಡ ರೇಖೆ ಉಂಡು. ಯಾನ್ ಇನಿ ಮುಟ್ಟಲ ತೂಪಾದಿಜಿ ಕೈನ್ ಈ ಪನ್ಯವು ನಂಬುದೆ. ನಂಬುಲೆ. ಅಂಚನವು ಎಟ್ಟೆ ಹಾಕೊಂಡು ನಾಡು. ಈರ ಎಟ್ಟೆ ಹಾಕೊಂಡು ನನ್ನ ತುಂಬುಗು ನನ್ನೆಲ್ಲ ಮಿತ್ತೋಗಿದೆ ಏರುವರಿ ಇದೆ. ಮೊನ್ನೆ ಅಯ್ಯ ಕಣಿ ಪಂಡ್ರೆ ಬತ್ತ ನಿನ್ನ ಬೇಲೆಗಿಂದ ಈ ಬತ್ತಿನಾಲೆ ಎಂಕ್ ಸಂತಸ ಆಯ್ನ ಇರ್ತೀನಿ ನಿಕ್ ಏತು ಪಣವು ಕೊಡುಕೆ ಅಲ್ಲ ಅವೇನು ಕೊರ್ಪೆ. ಅರಸುಲೆ ಈ ದಾದ ಕೊರಿಯರ್ ಪಣ ಕೊರ್ಲೆ ಕೊರಂದೆ ಇಪ್ಪಡಿ ಅಂಡ ನೀರು ಪೂರ್ಣವೇ ಎಂದು ಪ್ರಸಾದ ಅಂತ ತಿಳಿಯೊಂದು ಒಂದ ಸಮಯ ಮೂಲಿ ಪೆರೆ ಕೊಂಚ ಅವಕಾಶ. ಏತು ದಿನ ಓಡ ಆತು ದಿನ ಮೂಲುಪ್ಪೊಲಿ ನಿನ್ನ ಏರ್ಲ ಪ್ರಶ್ನೆ ಮಲ್ಪುಜೆ. ಆಂಡ ಮೂಲುಪ್ಪುನ ದಿನಟ್ಟು ಸತ್ಯಡುಪ್ಪುನ ಆ ರೀತಿಡ ಒಕ್ಕರಿಗೆ ಬೇನೆ ಮಲ್ಪಡ ಅವಕಾಶ ಅಂತ. ನಮೋ ನಮಃ. ಜೈ. ಸುತ್ತುಲೋ ಸಿರಿಮತಿ ಸಾವಿತ್ರಿ ಸಿರಿರಾಣಿ ಗುಣತಾಲ ಸಿರಿಮತಿ ಸಾವಿತ್ರಿ ಪುರಪುಟ್ಟಿ ಊಟದವಿ ಸಿರಿದೇವಿ ಸಿರಿನಕ್ಲು ಒಂಜಿ ಪಾತೆರನ್ನು ಬಂಡೇರಿ ಡಿಂಬದೊಳಗೆ ಒಂದು ಕಾಯ ಕಂಬಸೂತ್ರ ಗೊಂಬೆಯಂತೆ ಎಂದಿಗಾದರೊಂದು ದಿನ ಸಾವು ತಪ್ಪದು. ಕಾಯ ಪಂಡೇರಿ ಈ ಜೀವನ ಪನ್ಪುನವು ಶಾಶ್ವತ ಏರೆಗಳ ಪ್ರಾಣ ಪನ್ಪುನವು ಈ ಶರೀರೊಡದು ಏಪರಾದ ಗೋಪುಣಂದು ಪನ್ನೆಯರ ಸಾಧ್ಯ ಇಜ್ಜಿ. ಅಪಗಾಂಡ ಬದುಕನಾಥ ಜನ ಎಡ್ಡೆ ಕಾರ್ಯನು ಮನ್ಕೊಡು, ನಾಲು ಜನಕ್ಕೆ ಓಡಾಯನ್ ಲೆಕ್ಕ ಬದುಕೊಡು, ಸರ್ವೇ ಜನಾಃ ಸುಖಿನೋ ಭವಂತು. ಈ ತತ್ವನು ಸಂದೇಶನು ಏರ್ ತನ್ನ ಜೀವನಡು ಅನುಷ್ಠಾನ ಮಲ್ಪೇನೋ ಆ ಈ ಪ್ರಪಂಚಡು ಆಯನ ಪುದಾರು ಶಾಶ್ವತವಾದ ಊರಿಕೊಂಡು ಅಳಿವುದು ಕಾಯ ಉಳಿವುದು ಕೀರ್ತಿ. ಈ ಶರೀರ ನಾಶ ಆದ ಗೋಪುಣು ಆಣ ನಮ್ಮ ಮಲ್ತನಂಚಿನ ಸತ್ಕಾರ್ಯಗಳು ಸದ್ಧರ್ಮಳು ಸನ್ನಡತೆಲು ಸದ್ರೀತಿಗಳು ಈ ಪ್ರಪಂಚಡು ಪ್ರತಿಯವರಿಗಳ ಆದರ್ಶವಾದುಕೊಡು. ಆದರ್ಶ ಪನ್ಪುನವು ಜೀವನಡು ಅನುಷ್ಠಾನ ಮಲ್ಪೆರೆ ಪ್ರವೆ ವಿನಃ ಬುಕ್ಕೊರಿಯಗ ಪಂಡುದು ತೋಜಾರತ್ತು. ಇಮೆ ಮಲ್ತನಂಚಿನ ನಡತೆ ಬುಕ್ಕೊರಿಯಗ ಆದರ್ಶವಾದುಕೊಡು. ಅಂಚಿನ ನಡತೆನ ಹೊಂದುನಕ್ಲು ನಮ್ಮ ಆದುಕೊಡು ಪನ್ಪುನಂಚಿನ ಜೀವನದ ಉದ್ದೇಶನು ಹೊಂದಿನ ವೆಂಕಣ್ಣ ಭಟ್ರಿಯ ಅಂತ ಎಲ್ಲನು ಪನ್ಪೆರು ಬಲಿಮೇದ ಭಟ್ರು ಅಂದಲ್ಲ, ಬಲಿಮೆ ದೀಪುಲಂಚಿನ ಭಟ್ರು ಪನ್ಪುನವು. ಈ ಪುತ್ಯದ ಬೂಡು ಬೂಡುದ ರಾಜಗುರುಲ ಯಾನು ಪುತ್ಯದ ಪ್ರತಿಯವರೆಲ್ಲ ಎಂಕ ಮರ್ಯಾದೆಯನ್ನು ಕೊರೊಂದುಲ್ಲೇರು, ಅರಸುಲ್ಲ ಗೌರವವನ್ನು ಕೊರೊಂದುಲ್ಲೇರು. ಒಕ್ಕೆಲ ಸಕ್ಕೆಲ್ದಕ್ಕೆಲ್ಲ ಯಾನ ಪಂಡಂದ ಅಕ್ಲಿಗೆ ವೇದವಾಕ್ಯನೆ ಆ ಕಾರಣದಲ್ಲ ತಗ್ಗದ ಗೋಪೂಜೆ ಒಂಜಿ ಪಾತೆರ ಉಂಡು. ಮಾನವ ಜನ್ಮ ದೊಡ್ಡದು, ಅದು ಹಾಳು ಮಾಡಿಕೊಳ್ಳದಿರಿ ಹುಚ್ಚಪ್ಪಗಳಿರ. ಪಂಡ ನರಮಾನಿ ಜನ್ಮ ಪನ್ಪುನವು ಸರ್ವಶ್ರೇಷ್ಠವಾಯಿನವು. ಒಂಜಿ ದಿನಕ್ಕೂ 84 ಲಕ್ಷ ಜೀವರಾಶಿಗಳನ್ನು ಸೃಷ್ಟಿಕರ್ತ ನೆಚ್ಚಿನ ಬ್ರಹ್ಮೆ ಸೃಷ್ಟಿ ಮಲ್ಪುವೆಗೆ. ಆ ಜೀವರಾಶಿಯಲ್ಲಿ ಮಾನವ ಜನ್ಮ ಪನ್ಪುನವುಲ ಒಂಜಿ. ಈ ನರಮಾನಿ ಜನ್ಮವು ಪಡೆಗೂಡು ಅಂದಾಂಡ 7 ಜನ್ಮದ ಪುಣ್ಯ ಬೋಡು. ಅಂಚಿನ ಜನ್ಮನು ಸಾರ್ಥಕ ಮಲ್ತನಡು ಪನ್ಪುನಂಚಿನ ಧ್ಯೇಯೋದ್ದೇಶನು ಎನ್ನ ಜೀವನಡು ಅನುಷ್ಠಾನ ಮಲ್ತನಾಯ ಯಾನ್ ವಾ ಆಚಾರಡಾವಡು ವಿಚಾರಡಾವಡು ತತ್ವದ ನಡತನಾಯ. ಲೋಕಡು ರಡ್ಡ ನೀತಿ ಉಂಡು, ಒಂಜಿ ಜೀವನ ಸುಖ, ಬುಕ್ಕೊಂಜಿ ಸುಖ ಜೀವನ. ಕಾಡಕ್ಕೆ ಪೋಯಿನಂಚಿನ ರಾಮದೇವರು ತನ್ನ ಬುಡದಿ ಸೀತೆಡ ಬಂಡರಿಗೆ ಅಯೋಧ್ಯೆಡೆ ಯಾನಿತ್ತದೆ ಪಟ್ಟಾಭಿಷೇಕ ಮಹೋತ್ಸವನು ಒತ್ತೊಂದು ಅಲ್ಪದ ಅರಸು ಆತುಂಡ ಎಂಕು ತಿಕ್ಕುದು ಅವರು ಸುಖ ಜೀವನ. ಆಂಡ ಅಪ್ಪಾಜಿ ಆಯನ ಚಕ್ರವರ್ತಿ ದಶರಥಿ ಚಕ್ರವರ್ತಿಲೇನ ಪಾತೆರನು ನಡಪಾಯರಬೋಡಾದು ಯಾನು ವನವಾಸ ದೀಕ್ಷೆಯನ್ನು ತೊಂಡೆತ್ತ ಐಡ್ದು ಕಾಡಗೆ ಬತ್ತದು ಋಷಿಮುನಿಕ್ಲೊಟ್ಟಿಗೆ ಇತ್ತದು ಇತ್ತ ಜೀವನ ಸುಖನು ಅನುಭವಿಸ ಒಂದುಲ್ಲ. ಏರಿಗೆ ಮಾನಸಿಕವಾಯಿನ ನೆಮ್ಮದಿ ಉಂಡೋ ಆಯ ಜೀವನ ಸುಖ ಟುಪ್ಪುವಿ. ಕೇವಲ ಪಣವು ಬನ್ಪುನವು ಸುಖ ಜೀವನನು ಕೊರುವೆ ವಿನಃ ಜೀವನ ಸುಖನು ಕೊರಿಯರೆಜ್ಜಿ. ಪಣವು ಇತ್ತನಾಯಗ ಪದ್ದೈ ಬಂಗಾರ ಇತ್ತನಾಯಗ ಮಾನಸಿಕವಾಯಿನ ನೆಮ್ಮದಿ ಉಂಡು ಬನ್ಪುನವಿಜ್ಜಿ. ಆಯಗ ಏಪ ತುಂಡಲ ಕೋಡಿಗೆ ಇಪ್ಪನ ಕಲ್ವೇರನು ಏಪ ಬರ್ಪೇರಂದು ಪನಿಯರ ಆಪುಜಿ, ಏಪ ತನಿಖೆ ದಕ್ಕಲು ಬರ್ಪೇರಂದು ಪನಿಯರ ಆಪುಜಿ, ಗೋಲು 100 ವೇರಂದು ಗೊತ್ತು ಆಪುಜಿ ಅನ್ಪುಡಿಂಚಿನ ಮಾನಸಿಕ ಚಿಂತನೆಡೆ ತನ್ನ ಜೀವನನ್ನು ಕಳಿಪಿ ಸರಿಯಾದ ನಿದ್ರೆ ಮಲ್ಪುಜಿ. ಆಂಡ ಮಾನಸಿಕವಾದ ನೆಮ್ಮದಿ ಇರ್ತದೆ ಜೀವನನ್ನು ಕಡೆಪುನಾಯ ಒಳ್ಳೆತ ಆಯನೇ ಸುಖಿ. ಆ ಮಟ್ಟಿಗೆ ನಮ್ಮ ಸುಖಿ ಒಂದು ಮಂಡಲ ಹೆಚ್ಚತ್ತು ಅಂಡ ಒಂಜಿ ಬೇನೆ ಬೇಜಾರು ದೇವೇರನ್ನು ನಿತ್ಯದ ಅರ್ಚನೆ ಮಲ್ಪುನಕ್ಲು ನಮ ತನ್ನ ನಡೆತಡೆ ನಡಪುನಕ್ಲು ನಮ ಆಂಡಲ ದೇವೇರು ಎಂಕ್ಲಿನ ಒಂಜಿ ಆಶೆನೆ ಈಡೇರಿ ಸಾಯಿಜ ಸಂತಾನ ವಾಕ್ಯ ಹೆಚ್ಚಂದೆ ಕೊಂಡತ್ತಮ ಒಂದೇ ದೇವೇರೆ ಸತ್ಯನು ಸುತ್ತು ಮಲ್ತದ ಹರಿಶ್ಚಂದ್ರನ ಸತ್ಯನು ಸುತ್ತು ಮಲ್ತದ ಹರಿಶ್ಚಂದ್ರನ ಮಿತ್ರಗೆ ಸೈ ಸ್ವಾಮಿ ಮಿತ್ರದ ಲತ್ತು ಬಾಲೆದ ಭಾಗ್ಯ ಲೆಕ್ಕದ ಕೊರುವಿರಕೆ ಭಾಗ್ಯ ಲೆಕ್ಕದ ಕೊರುವಿರಕೇಣಿ ಸಾಧ್ವಿಯಂಚಿನ ಪೊಣ್ಣೊಡ್ತಿ ಪಣವಿತ್ತಿನ ಅನ್ನಡ್ದು ಗುಣ ಇತ್ತಿನ ಆಣತಿಕೊಂಡ ಎಟ್ಟೆ ಎಂದು ಎನ್ನಿವಲಿಗೆ ಅತ್ತೆ ಈ ಮಟ್ಟದ ಆಲೋಚನೆ ಮಂತೆ ಅಂದ ಯಾನೇ ಭಾಗ್ಯವಂತದಿ ಪನ್ಪುನಕ್ಕೆ ರಡ್ಡು ಪಾತಿರಲ್ಲ ಇಜ್ಜಿ ನಿನ್ನನ್ನು ಪಡೆಯ ಯಾನ್ಲ ಪೂರ್ವ ಜನ್ಮದ ಪುಣ್ಯ ವಿಶೇಷ ಪಡೆಯಿ ಅತ್ತೆ ಕಾರಣಲ ಉಂಡು ಈ ಊರ್ದ ಜನಕ್ಕಲು ಈಗ ಗುರ್ಪುನಂಚಿನ ಗೌರವ ದೇವೆರ್ಲ ಸ್ವರೂಪುಡೇ ಇರೆಂತು ಒಂದುಲ್ಲೇರ ಆ ಭಕ್ತಿಲ ಕಂಡ ಉಂಡು ಅವು ಆ ಅಪ್ಪೆ ಕೊರನಂಚಿನ ಅನುಗ್ರಹ ಅಂದ್ರೆ ಎನ್ನಿಯನ್ನು ಅತ್ತೆ ಉನೇನು ಮಾತ ತೂನಾಗ ಮನಸ್ಸುದ ಹೋಯ್ತವ ಇಂಕ ಸಮಾಧಾನ ಉಂಡು ಒಂಜಿ ಪಂಡರತ್ತೆ ಸಂತಾನ ಬೋಡು ಇಜಿಂದಾಂಡ ಮೋಕ್ಷ ಇಜ್ಜಿ ಅಕೇರಿಕಾನಗ ನಮ್ಮ ಬಾಯಿಗೆ ಒಂಜಿ ತುತ್ತು ನೀರು ಕುಡಿಯರ ಬೋಡ ತುಳಸಿ ನೀರು ಕುಡಿಯರ ಬೋಡ ಒಂಜಿ ಬಾಲೆ ಬೋಡತ್ತ ಬಲ್ಲಗೆ ಬೋಡು ಅಂಡ ಈ ವಿಷಯಡು ಎಂಕಲ ಮಸ್ತ್ ಬೇಜಾರೇ ಉಂಡು ಅಂಡ ಎನ್ನ ಬೇನೆ ಬೇಜಾರು ನಾನು ಎರಡ ಪನ್ಕೊಂಡು ಎರಡ ಪಂಡಂದ ಇಲ್ಲ ಆ ವಿಷಯ ಅಂತ ಏನಾದ್ರು ಹೆಚ್ಚಿಗೆನೆ ಬೇನೆಗೆ ತೊನ್ನ ಇಂಚಿಪ್ಪಗೆ ಇಲ್ಲ ತೂದುಪ್ಪರು ಉಬೆ ಒಂಜಿ ಕೂಟುಕಟ್ಟಿಗೆ ಏಸುಗಾವಡೆ ಪೋಪಿನ ಕಡಿಮೆನೇ ಮಂತೊಂದುಲ್ಲ ದಾಯಗ ಪಂಡ ಪೋಯಿ ನಾಲ್ಕು ಒಂಜಿ ಅಪ್ರೂಪಡಿ ಎಲ್ಲ ಕೇರ್ನ ಅಂಡಲ ಕೇರ್ ನಾವು ಎಂಚಿನ ಅತ್ತೆ ಕೆಲವು ಜನ ಅಂತರಂಗುಡು ಬೇನೆನ ದೀತು ನಮ್ಮ ಮಿತ್ರ ಅನುಕಂಪ ದೀತಕ್ಕೆ ಕೆಲವು ಜನ ಮಾನಸಿಕ ವಾಯಿನಂಚಿನ ಕಿರುಕುಳ ಹಿಂಸೆಯನ್ನು ಕೊರಿಯರ ಬಡಾದೆ ನಮಡ ಪಾತೆರ್ನ ಕೇರ್ನಕ್ಕೆಲ್ಲ ಉಲ್ಲೇರು ಅಂಡ ಈ ನಮ್ಮ ಸಂಸಾರಡು ಸುಖ ನೆಮ್ಮದಿ ಪಂಪುನ ಉಂಡತ್ತೆ ಅಂದ್ ಬೊಕ್ಕ ಒಂಜಿ ಕಡೆ ಮುಟ್ಟಲ ಒರಿಪುನವು ಸತ್ಯ ಧರ್ಮ ನಮ್ಮ ಜೀವನಡು ಪಂಪಿನಕ್ಕೆ ರಡ್ಡು ಪಾತ್ರಲ ಇಜ್ಜಿ ದಾಯಕ ಪನ್ನೆಗೆ ಆನಿದ ಕಾಲುಡು ಕೊಡಿದಿ ಜೋಕುಲೇನು ಮಾಡ್ತು ಮಾತಾಡ್ತೆ ಸಂಪತ್ತನ್ನ ಮಾತ ಕಳೆಯೊಂದು ಮಸನ ಕಾಕಿನಂಚಿನ ಸತ್ಯ ಹರಿಶ್ಚಂದ್ರೆ ತನ್ನ ರಾಜ್ಯ ಕೋಶ ಬೊಕ್ಕಸ ಇಂದೇನು ಪೂರ ವಿಶ್ವಾಮಿತ್ರರಿಗೆ ದಾನ ಮಲ್ತೆ ಆತೆಯ ತಂದೆ ಸತ್ಯನ ವರಿಪಾಯರ ಬೋಡಾದ ಗುಡಿದಿ ಜೋಕ್ಲೆನ ಮಾರ್ನ ತಂದೆ ತನ್ನನ ತಾನು ಮಾರೊಂದು ಮಸಣ ಭೂಮಿನ ಕಾತನಾಯಿ ಲೋಕವು ಸತ್ಯನು ಸಾರನಾಯಿ ಕಡೆಕ ಸತ್ಯ ಪಂಪನವು ಈ ಲೋಕಡು ನೆಗತ್ತು ಬತ್ತನು ತೂಲೆ ಐದಾದಿ ಪ್ರತಿಯೊರಿಲ್ಲ ಸತ್ಯ ಹರಿಶ್ಚಂದ್ರ ಪಂಪನೆಂಚಿನ ಪುಗಟ್ಟದ ಪಾತೆ ಆ ಸತ್ಯ ಧರ್ಮನು ಐಕೊಂಜಿ ಈತಲ ಚುಕ್ಕಿ ಬರಂದಿಲ್ಲಕ್ಕ ಕಡೆ ಮುಟ್ಟಲ ಒರಿತೊಂದು ಬರ್ಕ ಅಂದ್ ಪಂಪನವ್ಯ ಸರಿ ಸಿರಿದೇವಿ ಒಂಜಿ ಪಾತೆರ ಉಂಡು ದೇವ ನೊಲ್ಲಿದರೆ ಕೊರಡು ಕೊನರುವುದು ಬರಡು ಸನಪ್ಪುದು ಜೀವನಡು ಏಪಲ ಆಶಾವಾದಿಲಾದ ಕೊಡುಗೆ ನಿರಾಶಾವಾದಿಲಾದ ಬದುಕರೆ ಕಿಳಾತ ಮಿತ್ತು ತೂವೊಂದಿಪ್ಪೊಡು ನಮ ಅತ್ತೆ ವೈಕ್ಲಾಯ ಉಲ್ಲಿ ದಾಯ ಪಂಡ ಭಗವನ್ ನೇಸರ ದೇವೇರು ಮೂಡ ಎಡು ಉದಿಪ್ಪುವೇರು ಪಟ್ಟ ಎಡು ಕಂತುವೇರು ಆಂಡ ಒಂಜಿ ದಿನಲ ಆರೆಗಲ ಗ್ರಹಣ ಪನ್ಪುನ ಬಾಧಿತ ಪೂಜ ಆಂಡಲ ಆರು ಏಪಾಂಡಲ ಆರ್ನ ಕರ್ತವ್ಯ ಚ್ಯುತಿ ಲೋಪನದ ಸೊನ್ನ ಉಂಡ ಬಲ್ಲಗೆ ಕರ್ತವ್ಯ ಪನ್ಪುನವು ನಿರತ ಕೊಡು ನಮ್ಮ ಕರ್ತವ್ಯಗೂ ನೇಸರ ದೇವರೇ ಸಾಕ್ಷಿ ಆರನೇ ಆದರ್ಶವಾದ ನಮ್ಮ ಜೀವನಡು ಜೀವನಡು ಪ್ರತಿಯೊರಿಗಳ ಕರ್ತವ್ಯ ಪ್ರಜ್ಞೆಯನ್ನು ಗುರುಪುನಾರು ಭಗವಾನ್ ಭಾಸ್ಕರಿ ಆಯನೇ ಆದರ್ಶವಾದ ಜೀವನಕ ಪಾತಿರ್ದು ಪಾತಿರ್ದು ಪುರ್ತೇ ತಂತುಳದೆ ಏನು ದೇವಸ್ಥಾನಕ್ಕೂ ಪೂರ್ತಿನ ಪೊರ್ತು ನಿತ್ಯದ ಪೂಜೆಯನ್ನು ಕರಿಪೊಡುತ್ತೆ ಕರಿಪೊಡುತ್ತಾ ನಮ್ಮನ್ನ ಕರ್ತವ್ಯ ನಮ್ಮ ಬೆನವರಿಯರ ಬಲ್ಲಿ ಆಯ್ನಾತ ಬೇಕಬಹುದು ರೂಪಾಯಿ ಸೀತಾರಾಮನೇ ಎತ್ತು ಪಲ್ಲು ಎತ್ತು ಪಲ್ಲು ಸೀತಾರಾಮನೇ ಎತ್ತು ಪಲ್ಲು ಎತ್ತು ಪಲ್ಲು ಸೀತಾರಾಮನೇ ಎತ್ತು ಪಲ್ಲು ನಿಜ ಜಾತಿ ಕುದ್ಯ ಸುಮಾರು ಕುದ್ಯದವಲ್ಲ ನಿಜ ಜಾತಿ ಕುದ್ಯ ಪೊಲ್ಲು ತೋಮೆನೆ ಇಂಬೆ ಪೊಲ್ಲು ತೋಮೆನೆ ಪೊಲ್ಲು. ನಮಸ್ಕಾರ ನಮಸ್ಕಾರ ಅಣ್ಣ ಇನ್ನು ರಡ್ನೇ ದಿನ ನನ್ನೆಲ್ಲ ಪುಸ್ತಕ ನಾಕು నేను ಉಂಟಲ್ಲ ಒಂಚೂರು ಪಾತಿರ್ಲ ನಮಸ್ಕಾರ ನಮಸ್ಕಾರ ಜನರು ಗೊತ್ತಾನೆ ಸೀತಾರಾಮಿ ನಿಕ್ಲು ಅಂಡಿ ದುಂಡೆ ಸಹಿತ ನಕ್ಲು ಹೆಚ್ಚಾಗ್ತೀನಿ ಈ ಸರ್ತಿ ಸೀತಾರಾಮನ್ ಕೇರಲಿ ಬರ್ಪೇರ್ ಸೊಕ್ಕುಡಾರಿ ಕೇರಲಿ ಮಾತಾಡಲ್ಲ ಕೆರಂದೆ ಬೋಲೆ ನಿಕ್ಲಿ ಬೋಡ್ಚಣ್ಣ ನನ್ನ ಎಣ್ಣ ಬಾಗಿ ನಿಕ್ಲಿ ಏರಿಯನ್ನ ಪುದಾರ್ ಮನ್ಪದೆಲ್ಲ ಒಂದೇ ಅಲ್ಲ ಪತ್ತದ ಕುಳು ದಿನ ಜನ ಬರೀ ಪೌನ್ ಬೋಡ್ಚಣ್ಣ ಆ ಜನ ದುಡ್ಡು ಮಾಡ್ತಾರೆ ಐಕ ಬಾರಿ ಅಲ್ಪ ಬಾರ್ದು ಹುಡ್ಕೊಂಡು ಐಕ ಕೆಲವು ಜನ ನೇರ್ಪುನ ಪೆಟ್ಟು ಮಿನಿ ಸತ್ಯ ಅಂತ ಎನ್ನ ಅಮ್ಮೇರೇನೆ ಸಾರಿ ತೂಯಿ ನೆಂಕ್ ನೆನಪು ಎನ್ನ ಅಮ್ಮೇರೆ ದಿಂಚಿ ನೆರ್ಪಿ ನೆರ್ಪುನು ಏರಿ ಒಂಜಿ ಎಂಕದಾಲಂದ ಒಂಜಿ ಒಣಸು ಮಾಡ್ಕೊಂಡು ಕೊರ್ನೇ ನೇರಿನ ಬೇಜಾರ ಯಾರು ಯಾರು ನೆರ್ಪುನು ಕಟ್ಟದಕ್ಕೆ ಮತ್ತೆ ನೆರ್ಪುನು ಮಾರ ಯಾಕಂದ್ರೆ ವಿಷಯನೇ ಗೊತ್ತು ಮುಲ್ಪದ ಒರಿ ನೆರ್ನಾನ್ ಬುಕಾಯಿನ ರೋದು ಅಂಚ ಪಾತೆರ್ನ ಈ ಸರ್ತಿ ಬಾರಿ ಜಾಗ್ರತೆ ಮಾಡ್ಕೊಡು ಅಂಚ ಏನ ಸೀದಾದ ಸೀತಾರಾಮ ಈ ಸರ್ತಿ ಪೆದಂ ಬುದ್ಧಿ ಸೀದಾ ಸೀದಾ ಇಡೀ ಪ್ರಸಂಗಗಳು ಹಾ ಒಯ್ದ ಅವನನ್ನ ತಗೋಡು ಬುಕ್ಕ ಕೊಯ್ಲೆಕ್ಕ ಗೊತ್ತಾಗ್ತದೆ ವೈಕಲ ಸರಿ ಹಣೆ ಬರ ಗೊತ್ತಾಗ ನನ್ನ 4 ದಿನ ಕರಿಯೋರು ಬುಕ್ಕ ಸರಿ ಗೊತ್ತಾಗ್ತದೆ ಅದೇ ಬಿಟ್ಟು ಏರ್ಲ ದಾದ ತೆಪ್ಪರೆ ಬಂದ ದೆಪ್ಪರಲ್ಲಿ ಅರ್ಧ ಅನ್ಲೆ ಗೋದಿ ರೆಂಡ ಅಂಡ ಅವತ್ತಿ ಎತ್ತಿಂದಲ್ಲೂ ಪಾಠ ಬಂದ ಪಾಡಾಡಿ ಆರು ಎಂಚಿನ ಪೋಡನ ಮಲ್ಪಾಡು ಬೇರೆ ಈರು ಪನ್ನೇಗ್ ಬಂದ್ಪುನಿ ಏನಂತ ಮಾತನಾದಾತನ ಮರಿಯಲೋಡು ಇಡೀ ಒಂಜಿ ಜನ ಆಜಂತ ಪತ್ರಿಕೆ ಮೂಜಿ ಸರ್ತಿ ಬರೀತೀನಿ ಮೂಜಿ ದಿನ ದೇಬೇರ್ ದಾಟಿ ಎಂಕ್ ನಷ್ಟ ಲಾತಿಜಿ ಲಾಭ ಲಾತಿಜಿ ಆರ್ನ ಪಡೆದು ಜೋಕುನ ಮೂಜಿ ದಿನದ ಬಂಜಿ ದಿಂಜಿದಿನ ಐಕೆ ಎಂಕ್ ಸಂತೋಷ ಆತಿ ದಾದ ಅವು ಗುಟ್ಲಿ ಸೀತಾರಾಮಿ ಸೀದಾದ ಸೀತಾರಾಮಿ ಇತನ್ ಬತ್ತು ಮೂಜಿ ಸರ್ತಿ ನಮಸ್ಕಾರ ಕೊಡ್ತೇನ ಈರ್ ನಮಸ್ಕಾರ ಕೊರಿಯಲ್ಲ ಯಾನು ಬೇತೆ ಏರನ್ನೆಲ್ಲ ಕೊಂಡ್ಪೋತೆ ನಮಸ್ಕಾರ ಕೊರ್ನಾಗ ಎದುರ್ದಾಯ ನಮಸ್ಕಾರ ಕೊರ್ಚಿಂದ ಪುನಕ್ಕು ನಮ್ಮ ನಮಸ್ಕಾರ ಕೊರ್ಲೇಕಾಗೆ ತೇರಿನಾಕು ಬಂತೆ ಗೊತ್ತುನ ಆ ಅಂಚ ವಿಷಯ ಯಾನ ಪೋದಿ ಅಲ್ಲ ಮೀಗ್ ಬೈದು ಅಂತ ದೂರ ಉಂಟತೆ ಪೋಯ್ ರೈತು ಕುಲ್ಲದಿಲ್ಲ ಇಚ್ಚಿನ ಪೋತಲ್ಲ ಅಂಚ ನಮಸ್ಕಾರ ಒಂಜಿ ಕೊರ್ಲೇನ ಧರ್ಮಗಾಪು ನಾವು ಕುರೆ ಕಟ್ಟ వచ్చిಂದೆ ಕೊಡ್ತಿದ್ದೆ ಕೊಡ್ಚಿ ಕೊಡ್ಚಿ ಯಾನು ಕೊರ್ನೇಕ ಇರು ಕೊರಂಡ ಯಾವ ಇರು ಕುಡೋರ ಕೊರ್ತು ಬುಕ್ಕ ನಾನು ರುಣಟ್ಟು ಪಾಡು ಅದೇನ ಸೀತಾರಾಮಿ ದಾದಾ ಅನ್ನ ನಿಕ್ಲೆ ಗೊತ್ತ ಚಿನ್ನ ತೊಂದರೆ ಉಂಟು ಅಣ್ಣ ಅಲ್ಲ ಎಂಕ್ಲೆ ಗಂಟೆ ಆಪಿಗೆ ನೇ ವಿಷಯ ಕೇಳಿ ಎಂದಾಯ ಆತ ಕುಲ್ಲುದು ಮಂಡೆ ಚೋಡ್ ಪಾತೇರ್ನಿ ಇತ್ತದ ಈ ಪೊತ್ತುಡು ನಮಕ್ ಮರ್ಯಾದೆ ಕೊಡ್ದಂಡ ಕೈಟ್ ಒಂತಲ್ಲ ಕಾಸು ಬೋಡು ಬೇರೆ ಬಾ ಎಡ್ಡೆನೇ ಮಲ್ಪುಡ್ದು ಎಡ್ಡೆ ಮಲ್ತನ ಬಾಳ್ತಾರಲ್ಲ ಎಡ್ಡೆ ಮಲ್ತನ ಅಕ್ಲು ದಿಂಜ ಬದುಕು ಜೇರಿ ಗೊತ್ತು ಜೇರಿ ಅಲ್ಪ ಅಲ್ಪ ಗೋಶಾಲೆ ಕಟ್ಟದ ಅಲ್ಪ ಅಲ್ಪ ಅನಾಥಾಶ್ರಮ ವೃದ್ಧಾಶ್ರಮ ಸಾಧಾರಣ ಒಂಜಿ ಒಂಜಿ 1.5 ಸಾವಿರ 2 ಸಾವಿರ ಮುಟ್ಟ ಜೋಕುಲೆಗ್ ಗದ್ದಿಜ್ಜನ್ ನಕ್ಲೆಗ್ ವ್ಯವಸ್ಥೆ ಮಲ್ತು ಕೊರ್ನೊಂಜಿ ನರಮಾನಿ ಆಯ 5 ವರ್ಷ ಮುಟ್ಟಲ ಬದುಕುಜಿ ಆಯ ಬೇಗ ಪೋಪಿ ಅವೇ ಪಾಪದಕ್ಕನ ಬಂಜಿಗೆ ಹಾಕದೆ ದಿಕ್ಕಿನ ದುಡ್ಡು ಮಾತುಕೊಂಡದ್ದು ನೀರು ಪೋಪನ ಓಟೇಡು ತಲ್ಲ ದೀನಯೇ ಆಯ ದೇವೆಲ್ಲ ದಾನ ಮಾಡ್ತೀವಿ ಆಯನ ಬಂದಿನ ನರಮೆಲ್ಲ ದಾನ ಮಾಡ್ತೀವಿ ಮನದಲ್ಲಿ ಕುಡಿದು ಪೋಲ ಕುಡಂತೆ ಮಾಡ್ತೀವಿ ಪರಿಸ್ಥಿತಿ ನಾನು ಬಂದನಾಲೆ ಆ ಜನ ಕೊನದೆಲ್ಲೇ ಬರ್ಲ ಅವಳಾರು ಅಂದೈನೇನು ಬರೇ ಅಂದಾವೆ ಐತೆ ಬರೆಪ್ಪು ನಂಗೆ ಅವಸ್ಥೆ ಗೊತ್ತು ನಾಲ್ಕು ಬೇರೆ ನಿನ್ನೆ ನೋಡಿದ ಗೊತ್ತಿ ಐನು ಗುಡ್ಪತ್ತನ ದಾಲಪ್ಪ ಸಯ್ಯಡ ಇಮ್ಮಂತ ಪಂಡು ನಿನ್ನೆ ಅಣ್ಣ ಕಾಸು ಮಲ್ಪೆರೆ ಇಟ್ಟದೆಟ್ಟು ಸುಲಭದ ಸಾಧಿ ಪಂಡ ಕಂಡು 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 ಬೈಲು ಕಂಡ ಬೊಟ್ಟಿ ಕಂಡ ಕಂಡು ಒರಿಯಣ ಒರಿಯಡತ್ತಿನ ನಮ್ಮ ನಾಂಕು ಬೇಕೊಂಡು ಕಂಡನ ಮಾತ್ರ ಬದುಕ್ಯಾರ ಒಂತ ದುಡ್ಡು ಮಾಡ್ತಾರೆ ಹಾಕೊಂಡು ಒಂದು ಬೊಕ್ಕ ಕಳುವೆ ನನಗೆ ಪದಾರ್ಪ ನಾವು ಮಲ್ಲ ತೊಂದರೆ ಐತಿ ಅಂತ ಅದು ಮಂಜಿ ಕತೆ ಗೊತ್ತು ನೀ ಯಾನು ಕಂಡ್ಯರೆ ಕೆಲವು ದಿಕ್ಕಡು ಪ್ರಯತ್ನ ಮಲ್ತೆ ಆಯ್ತಿದ್ದಾರೆ ಸರಿ ಸರಿಗಟ್ಟ ಆಯ್ತು ಕಂಡ್ಯರೆ ಸುರು ಒಯ್ನತಿ ಅನ್ನಿ ನಾಳೆ ಯಾನೆ ಸುರುವತೆ ಸುರು ಮಂಡದೆ ಯಾನೊಂದು ಜೋಡು ಕಂಡ್ಯರೆ ಕಾರಿಗೆ ಬಣ್ಣ ಜೋಡು ಜಾಲ ಕಣ್ಣು ಎಂತ ಬೇಜಾರ್ಲಾಪ್ ನವ್ವಿ ನಮ್ಮ ಮುಟ್ಟಿನ ಮಾತ ಮಜ್ಜಿ ಹೊಸತಾಡ ಬೇಜಾರು ಜಾಡೆ ನಾಯ್ದ ನಾಳೈದಂತೆ ಆದಿತ್ತು ನಾನು ಹಾ ಅಂದ ಅವಳ ಆರ್ನ 60 ಸೆಟ್ನ ಇಲ್ಲಾಡಿ ಪೋಯ್ ನೀ ಕಂಡು ಅಂದ ಉದಾಹರಣಲ್ಲ ಹೋದ ಆರ್ನ ಜೋಡ ಅದು ದಾಲ ನಾಯ್ದ ನಾಳೈದಂತೆ ಅದು ತಾರೆ ಖಾಲಿ ಜೋಡು ಕಂಡು ನಿಂತು ನಾಯಿಗೆ ಹಾಕ್ಲಿಕ್ಕೆ ಹಾಕಿದಂತೆ ಖಾಲಿ ಜೋಡು ಕಂಡು ನಿಂತು ಹೆಂಗ ಹಾಕೊಡ್ತು ನಮ್ಮ ಮಕ್ಳಿಗೆ ಎಂಚಿನ ದಾದ ಬೇರೆ ಯಾನು ಜೋಡು ಕಂಡಿಂದ ಅವು ಕೇಳಿ ಒಂಜಿ 4 ಗೋಣಿ ಬಜ್ಜೆ ಐತಿಲ್ಲ ಜಾಸ್ತಿ ಬಜ್ಜೆಯನ್ನು ತುಂಬ ಮನದ ಕಾರಿಗೆ ಕಲ್ಲು ಅಂತುಣತ್ತ ಐಕ ಜೋಡು ಕಂಡಿನಿ ಜೋಡು ಕಂಡಿನ ಕಾರ ಹಾಕಿನಿ ಓಡ ಬಜ್ಜಿ ಹೋಯ್ತೆ ಜೋಡು ಕಂಡಿನಾಗ ಹಾಕಲತ್ತ ಬಜ್ಜೆ ಕಂಡಿನಾಗ ಹಾಕಲ್ಲ ಮತ್ತೆ ಬಜ್ಜೆ ಈಗ ಜೋಡು ಹೊಡ್ದು ಹೆಚ್ಚು ಬಿಲ್ಲಿ ಉಂಟ ಬೇರೆ ಅಂತ ಅಂತ ಓ ಬಂಗಾರದ ಬಜ್ಜಿ ಅಂತ ಪಿದಾಯಿ ಬತ್ತೆ ಒಂದು 2 ದಿನ ಕರಿನಾಕ ಉಲಾಯ್ ಕುಲ್ಲ ದಾಖಲೆಗಳ ಬೋಡಿ ಪಿದಾಯಿ ಕುಡಿಯೇನು ಪಿದಾಯಿ ಬತ್ತಿ ಬತ್ತಿಗೆ ಅವರ ಕುಟಂಬೇರೆ ಬೇತ್ ತುಳಿ ಎಣ್ಣೊಂದು ಆನೆ ಬರ ತುಳಿ ಬೇತ್ ದಾಲ ಕಂಡು ಒಂಜಿ ಡಬ್ಬಿ ಡಬ್ಬಿ ಕಂಡು ನಾಯಿಗೆ ಹಾಕ್ಲಿಕ್ಕೆ ಹಾಕಿ ಡಬ್ಬಿ ಅವಳ ಸತ್ಯ ಬೇರೆ ಇಲ್ಲಾಡ್ಬೋದು ಕಂಡು ಹತ್ತಿ ಮಾರ್ಗದ ಬರಿತಿತ್ತು ಒಂಜಿ ಡಬ್ಬಿ ಕೊನಲೆ ನಾಯಿಗೆ ಹಾಕಿ ಡಬ್ಬಿ ಪರ ಡಬ್ಬಿ ಪರ ಡಬ್ಬಿ ಸುಮಾರು ವರ್ಷ ದಿಂಚಿತ್ತು ಒಂದಿತ್ತೆ ಐಕ್ಲ ಹಾಕವು ಅಂದು ಒಂಜಿ ಕಾಣಿಕೆ ಡಬ್ಬಿನ ಬರೆದ ನಿನ್ನನ್ನು ಕೆರಂದೆ ಕೂಡ ನಿನ್ನ ಕೆಟ್ಟು ದೇವರನ್ನ ಕಾಸಿಗೆ ಕೈ ಕೊಡುವ ಮಾರ್ರೆ. ದೇವರನ್ನ ತಟ್ಟು ಖಾಲಿ ಕಾಣಿಕೆ ಡಬ್ಬಿನ ಬರೆದಿತ್ತು ಮಲ್ಲೆ ಜಾಂಡ ನನ್ನತ್ತೆ ಕಣ್ ಬುಕ್ಕೊಂಜಿ ಕತೆ ಅಂದೆ ಒವ್ವಾನ್ಲಾವು ಇತ್ತದ ಕಾಲೋಡು ಕಣ್ಣು ನೋಯ್ವಟ ಅಂದ ಕಂಡೆರ್ಲ ಜೊತೆ ಅವಳ ಇಲ್ಲಡೆ ಮತ್ತೆ ಕಂಡಿಯರೆ ಪೊಣ್ಣ ಬೇರೆ ಜವಾಂದಿ ಪೊನ್ನುಲ ಆನುಳುತ್ತಿನ ಇಲ್ಲಲ್ಲ ಕಂಡಿಯರ್ನೆ ಅಪಿ ಸಾಧಾರಣ ನಾವು ಜಪ್ಪುನಗನೆ ಐನ ಐನರೆ ಅಪ್ಪಣ ಅದು ಹೊರ್ತಿಂಚ ವಾಡೆ ಕಂಡು ಯಾರು ಬೋದು ಕಾತು ಕಾತು ಮೂಜಿ ನಾಲ್ ಸರ್ತಿ ಪಿರಾತಿ ಯಾವಾಗ ಪೋಣದ ಇತ್ತೆತ್ತೆ ಚಕ್ಕುಲಿ ಕಡ್ಲೆ ಚರ್ಮುರಿ ಮತ್ತೆ ಬತ್ತ ಆಟೋ ತಿನ್ಬುಡು ಆಂಡ ಕಂಡು ಬೇಜಾರ್ ಲಾಪುನು ಬೇರೆ ಮುಖ ಮಾತ ಕೆಲವನ್ ಬೇರೆ ಸೀತಾರಾಮೇ ಸೀತಾರಾಮ ಎಂಚ ಸೀತಾರಾಮ ಇಂಚ ಅಂತ ಪುದಾರ್ ಎಡ್ಡೆನ್ನ ದೀತೇರಿ ಅನೆ ಬರ ಸಮಜ್ಜಿ ದಾದಾ ಪುದಾರ್ ಸೀತಾರಾಮನ್ ಪುದಾರ್ ದೀತ ಕಂಡೋಲಿ ಅಂತ ಕೇನ್ವೇರು ಕೆಲವು ಜನ ಅಂದ ಹಾ? ಅದು ತಪ್ಪದ ಎಂಜಿನ ತಪ್ಪು ಎಂಜಿನ ತಪ್ಪು ಅಂಚ ಪುದರ್ ಒಂಜಿ ಬಿಲೆ ಇಜ್ಜೆ ಯಾರು ಬನ್ನಿ ಪುದಾರ್ ಪುದಾರ್ದಂಚ ಜೀವನದ ನರಮಣಿ ದಾಲ ಪೂಜೆ ರವಿ ಇತ್ತೆ ಸೀತಾರಾಮನ್ ಪುದಾರ್ ದಿನ ಕಂಡ್ಯರ ಬಲ್ಯ ಪುದಾರ್ಗಳ ಮಲ್ಪುನ ಬೇಲೆಗಳ ಸಂಬಂಧನೇ ಇಪ್ಪು ಜನ ಕಂಚ ಒಂಜಿ ಉದಾಹರಣೆ ಇಂದೆ ಒಂಜಿತ್ತೆ ಸುಂದರಿ ನೊತ್ತಿ ಪೊಣ್ಣು ಪೊಣ್ಣನ ಪುದಾರ್ ಪುಂಡು ಅಲ್ಲ ಮೋನೆ ತುನಗ ಎಂಚಪ್ಪುಡು ಕುಜಿರಿಗೆ ಕೊರಿಯರೆ ಗುದ್ದಿದ್ದಿನ ತೊಂದರು ಕಡೆ ಪುದಾರ್ಗಳ ಐಕ್ಲ ಸಂಬಂಧ ಉಂಡ ಪೊಣ್ಣುള്ള ವಿಷಯ ಬುಡ್ಕ ಪೊಣ್ಣುಳ್ಳ ಸುದ್ದಿಯೇ ಪಾತೆ ನೇರ್ತೀರಿ ಕೆಲವು ಜನ ಆ ಬುಡ್ಕ ಆಂಜನಕಲ್ನ ಕೆಲವು ಪುದಾರ್ ಪುಂಡು ಕೆಲವು ಎಡ್ಡೆ ಪುದಾರ್ ಗಣೇಶ ಗಣೇಶ ಒಂದು ಏರನ್ನ ಗಣಪತಿ ದೇವಿ ಗಣಪತಿ ದೇವರ ಪಂಡ ಎಂಚ ಮಲ್ಲ ಬಂಜಿ ಮೊಲ್ಲ ಬಂಜಿ ಉತ್ತದ ಮೂಗು ಸೊಂಡಿ ಸೊಂಡಿಲ ಅತಿ ಅಂದತಿ ನಮ್ಮೆಟೊಂಜಿ ಗಣೇಶ ಪುದಾರ್ದ ನರಮಣಿ ಸರಿಯಾದ ಅಂಗಿದಟ್ಟು ಪುನಃ ತುಣ ಬಂಜಿ ಬೇರಿಕ್ ಪಾತ್ರ ಪೂಜಿ ಪುರ ಆಟ ಅವಳ ಆಟದಲ್ಲಿ ಬರ್ತಾನೆ ನಾನು ನಾನು ಸಾಕು ರಡ್ಡು ಪದ ಆಯ್ಬಟ್ಟಿಗೆ ಒರಿ ದಿಂಜ ಬಾತೇನೆ ನಾನು ಕೋಸು ಪುಡಾನ್ ಬಿಡಿ ಹೆಂಗ ಒಂಚೂರು ಮರ್ಕಾಯಿಲ್ಲ ಕಾಡು ಚೂರು ಪಾಯಸ ತಿಂದೀನಿ ಚೀಪೆ ಬೂರ್ನ ಎಟ್ಟೆ ಅಂತ ತುಲೆ ಬಂಜಿದ ವಿಷಯ ಬುಡ್ಕ ಗಣಪತಿ ದೇವರನ್ನ ಮೂಕೇತ್ ಮಲ್ಲ ಎತ್ತುತ್ತತಿ ಈಜಂತ ಇದೇ ಬರ ಮೂಕು ಎಲ್ಲಿ ಅವು ಅಂಚ ಪುದಾರ್ಗಳ ಮಲ್ಪುನ ಬೇಲೆಗಳ ಸಂಬಂಧ ಈ ಪೂಜೆ ಅವೇ ಬುಡ್ಲೆ ನಮ್ಮ ನಮ್ಮೇನು ಪಾತ್ರ ಯಾನ್ ಇಡೇ ದಯ ಬತ್ತೀನಿ ಗೊತ್ತುಂಟೆ ಸ್ವಲ್ಪ ಮಂತ್ರಿ ಚೇರ ಮಂತ್ರಿ ಇಲ್ಲೇ ಆರ್ನ ಮಗಿಯಣ್ಣ ಒಂತೆ ಒಂತೆ ಚೆನ್ನೈ ಬಾರಿ ಮುಟ್ಟದ ನರಮನೆ ಅಂದ ಅನ್ನಂದೆ ನನ್ನತ್ತೆ ಕಂಡೇರ ಮತ್ತೆ ಫೋನಲ್ಲ ಮಂತ್ರಿನ ಒಟ್ಟು ಕೂತ್ರು ಪಾಪ ಬಿದಾಯಿ ಬರ್ರೆ ಅಪ್ಪಂಡತಿ ಐಕಿತೆ ಯಾನು ಮಂತ್ರಿನ ಮಗನೊಂಜಿ ಒಟ್ಟು ಸೇರುಂಡ ಎಟ್ಟೆ ಅನ್ ಮಂದಿ ಬಿದಾಡ್ತಿ ಆಂಜಿ ಕರ್ಮದೆ ವರ್ಷ ವರ್ಷ ಓಡಾಡಿ ಪೋಪಿನ್ ಮಂದ್ರೆ ಅಂತ ಇನ್ನಿತ ಇಡೇ ಬರ್ಯಾರ ಅಂಟಿ ಓಡ್ ಉಳ್ಳೆಂದು ಎಲೆ ಗೊತ್ತು ಕೊಟ್ಟು ಸುಮಾರು ಸ್ವಾಮಿ ಬೇಗ ಇತ್ತೇನೆ ಏಪ ಬುಲ್ಯ ಕಾಂಡೆ ಬೈದೆ ಮಾರ್ರೆ ಅಂದ ಹನ್ನೊಂದು ಕಾತುಗುಲ್ಯಾನ ಕಾತುಗುಲ್ಲಂದೆ ಒಕ್ಕ ಬುಕ್ಕ ನಿಕ್ಲೇನಿ ಮಂತ್ರಿನ ಕಣ್ ಕಾಪುನೊಂಡು ಅಂಚೆನತ ಮಂತ್ರಿಲೇನ ಜೋಕುಲೇನ ಕಾಪುನೊಂಡು ಪಂತ ನೆರ್ತಿಪ್ಪ ನೆರಂದೆ ಬುಕ್ಕ ಎದುರುಡು ನೆರ್ಜಿಲ್ಲ ಮನಸ್ಸುಲ ಏತು ಜನ ನೆರ್ಪಿರು ಗೊತ್ತಿಲ್ಲ ಅವು ಮೇ ಸಾವು ಮೇನ ಮೇನ್ ಕಾಪುನು ಕೆಲವು ಸಭಾ ಕಾರ್ಯಕ್ರಮ ಅಂದೆ ಅದು ಶುರುಕ್ ಬರ್ಪೇನಂದ್ರೆ ಇರ್ತೀರಿ ರಾಜರಕ್ಕೆ ಬರ್ಪೆಂಡಾರ ಎತ್ತಿನ ಗೋರ್ಬಾರ ಅಲ್ಪ ಮಲ್ಪಾಯಿನಕ್ಳಿಗೆ ನೆರಂದೆ ಹೋಗ್ತುಂಡ ಅಂದೆ. ಹುಡುಗರಿಗೆ ಪೋಯರೆ ನೀನಲ್ಲೇ ಕತ್ತಿನ ಕೆಲವು ಜನ ಮೂಜಿ ಮೂಜಿ ಕೊಟ್ಟು ಹೋಯ್ತು ಒಂದು ಬಂದು ಮುಟ್ಬಾರ್ದು ನಾನು ಪೋಯರೆ ಅದು ಹೊರ್ತು ಮುಕ್ಳಿಗೆ ನೆರಂದೆ ಗೊತ್ತು ಮುಲಾರಿ ಸಾವು ಮಾರಿ ಏತ್ ಹೊರ್ತು ಬರ್ತಿ ಕರ್ಮದ ಏಮೇನು ಬರ್ಪುಣಕ್ಕೆ ತುಂಬ ನೆನಪೇರು ಬತ್ತ ನಡೆದು ಬುಕ್ಕ ಅಣ್ಣ ಅವು ಬುಕ್ಕ ಮುಂಜಿ ಮಲ್ಲಕ್ಕನ ವಿಷಯ ಎಲ್ಲ ಆತಿ ಒಂಜಿ ಕ್ರಮ ಉಂಡು ಹೊರ್ತುಕು ತುಂಬು ಫೋನುಂದಾಂಡ ಆಗೆ ಬೆಲೆ ತಿಕ್ಕುಜಿ ಬೆಲೆ ತಿಕ್ಕುಜಿ ಜನಕ್ಕುಲು ಕಾಪೋಡು ನನ್ನಂದಿ ನಿರೀಕ್ಷಣಪ್ಪುಡು ಅನ್ನೆ ಬರ್ಪೇರ ಅನ್ನೆ ಬರ್ಪೇರಾ ಅನ್ನ ಇದ್ದೆ ಬರ್ಪೇರ ಬುಕ್ಕ ಬರ್ಪೇರ ಕೆಲವು ಆಟದ ಅಲ್ಪ ಗೊತ್ತಿಲ್ಲ ಕೆಲವು ಭಾಗತಿರ್ನ ಬೇಗ ಬತ್ತೀರ್ನೆಲ್ಲ ದೂರ ಗಾಡಿ ಹಿಡಿಗೆ ತೋನು ದೇಪಂಡ ಪೊರ್ತು ಗಾನ ಬರ್ಪುಡು ಪೂಜೆ ಗಾನಗ ಬತ್ತೀರಿ ಅರ್ಧ ಬೊಲ್ದು ಬೊಲ್ದು ಉರ್ತೊಂಡೇರಿ ಕೊಟ್ಟು ಪದವನ್ನೇ ಅಂಚ ಜನಕ್ಕುಲು ಬರ್ಪೇರು ಬರ್ಪೇರು ಇತ್ತೆ ಬರ್ಪೇರು ಬುಕ್ಕ ಬರ್ಪೇರು ನಿರೀಕ್ಷಣೆ ಪೂರ ಬರ್ತುಡು ನಮ್ಮ ಪಕ್ಕ ಪಕ್ಕುಲು ಅಲ್ಲ ಓ ಬತ್ತೇರಿಗೆ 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 ನಂಕೊಂಜಿ ಮರ್ಯಾದೆ ಬೇರೆ ಇಜ್ಜಂದಿ ಪುಡಗ ಏತಲ ನೆರಳಿ ಅವನ ಅಂಕಕ್ಕೆ ಎಂತ ಬಂದಾಗೆ ನಮ್ಮ ಬೋಯ್ ನಡೆದ ಬುಕ್ಕ ನಮ್ಮ ಎದುರು ಎಂಚ ಆತ ನಮ್ಮ ನಮ್ಮ ಕುಮುಖ್ಯ ಎದುರುದೇರ್ಲ ನೆರ್ಪುಜೇರ್ ಮಾರೆ ಇತ್ತದ ಕಾಲೋಡು ಎಂಚ ಇಪ್ಪೋರ್ದು ಮಂಡ ನರಮಣಿ ಚೇವುದೇರಿತ ಮಿತ್ತ ಇತ್ತಿನ ನೀರ್ದ ಅಂಚ ಇಪ್ಪೋಡು ನೀರು ಉಂಡು ಅಂಚ ಲೈಕ್ ಪತ್ತದಿದ್ದೆ ಅಂಚ ಇಪ್ಪೋಡು ನೆರ್ಪುನಕಲು ಏರ್ಲ ದೇಬೇರ್ ನಾಜಂದು ಎದುರು ಉಡ್ದು ನೆರ್ಪುಜೆ ಅಂಚಂದು ಪಿರ ಉಡ್ದು ನಮ್ಮನ್ನು ಪುಗಾರ್ ಬೇರ್ದು ನಮ್ಮ ಕಣ್ಣೊಟ್ಲ ಎಣ್ಣೀರೆ ಬಲ್ಲಿ ನೆರ್ಪುನಕಲು ನೆರಂದೆ ಆ ಕಾಲುಕುಲ ಇಪ್ಪುಲ್ಲ ಇತ್ತು ದೇಬೇರೇನೆ ಸಮೇತ ಬುಡ್ತಿದ್ದೇರು ಬುಕ್ಕ ನಮ್ಮನ್ನು ಬಿಡ್ಬೇರ ಅತ್ತ ಸೀತಾರಾಮ ಇನ್ನಿದಾಯಿಗೆ ನಾನು ಬರೆಯರೆ ಬಂದೆ ದಾದಾನು ಎನ್ನ ಜೀವನದ ಸಾಧನೆ ಮಾಡಿಕೊಡು ಪನ್ಪಿನ ಒಂಜಿ ಆಸೆ ಎಂಕಾತು ಕುಳ್ಳುನವಳೆ ಏತು ಕುಳ್ಳೋಲಿ ಬನ್ನಿ ತಿಂದಿನೇನೆ ಏತು ತಿನ್ನೋಲಿ ಬನ್ನಿ ತೂಯಿನೇನೆ ಏತು ತೂವಲ್ಲಿ ಬನ್ನಿ ಅವಾಗ ಜೀವನದ ಬದಲಾವಣೆ ಕೊಡು ದಾದಾನು ಒಂಜಿ ಆವೋಡು ಲೋಕಾನುಭವ ಸಂಪಾದನೆ ಮಾಡ್ಕೊಡು ಊರು ತಿರುಗೋಡು ಬಂದ ಆಸೆ ಮರೆ ನಿನ್ನ ಅಮ್ಮೇರು ಅಂತ ದುಡ್ಡ ಅಲ್ಲ ಉಂಟು ಎನ್ನಮ್ಮೇರು ಅಂತ ಎನ್ನಮ್ಮೇರು ಸಾಲೋಡೆ ನಾನು ಪುಟ್ಟದು ಗೊತ್ತುಂಡ ಸಾಲೋಡ ಹೌದಾನೆ ತಾನು ಪುಟ್ಟ ಯಾನು ಪುಟ್ಟವ್ರ ತುಂಬ ಬಯಕೆಗೆ ಮಲ್ತನ ಸಾಲೋಣ ಸಂದದಿಗೆ ಯಾರು ಸೈತಿ ಅಪ್ಪ ಯಾನು ಸಾಲೋಡಿ ಪುಟ್ಲೆಕ್ಕ ಹಂಗಂದು ಬುಕ್ಕ ಆ ಸಾಲೋಣ ಸಂದಾಯ ಈ ಮಲ್ಲ ಓಲ್ ಮರಲು ಅಂತೋಡು ಅಮ್ಮೆ ಮಲ್ತನ ಸಾಲೋಣ ಅಮ್ಮೇನೆ ಸಂದವಡು ಯಾನ್ ಮಲ್ತನೇ ಸುಮಾರು ಒಂದು ಐನೂರು ಯಾರು ಕೊಡ್ತಾರೆ ಅಂಡ ಸಾಲದಾಗ ಬೆಳೀತಾ ಎನ್ನ ನಮ್ಮ ಕ್ರಮ ಎಂಚ ಗೊತ್ತಿಲ್ಲ ನಮ್ಮ ಸಾಲ ತಂಡ ನಮ್ಮ ಆಯನೆ ಗದ್ದಾವು ಬರ್ಪುಜಿ ಸಾರ್ತಿ ಬರ್ಪುಜಿ ಎನ್ನ ಎನ್ನ ಅಮ್ಮೇರಂಚ ಆದ್ರೆ ಸಾಲ ಮನ್ಪಾಯಿ ಎರಡ ಮನ್ಪಾವಿರು ಪಂಡ ಮೇರ್ನ ವ್ಯವಹಾರ ಮಾಡ್ತಿರಲ್ಲ ಸಾಲ ಮನ್ಪೋಡ ನಿಕ್ಲು ತಾನೆ ಮಾರೆ ಮಂತ್ರಿಲೇನೆ ಜೋಕ್ಲತ ನಿಕ್ಲೆಗೆ ತಾನೆ ಇನ್ನಿದಾನೆ ಎಂಕಿತ್ತೆ ಸಾಧನೆಯ ಬಂದಾಗ ಒಂದು ಪುರಾಣದ ಕಥೆ ನೆನಪ ಒಂದುಂಟು ನಿಕ್ಕ ಪುರಾಣ ಗೊತ್ತುಂಡ ಒಂಚಂತೆ ಆನಿದ ಕಾಲೋಡು ಆನಿದ ಕಾಲೋಡು ಕುರುಕ್ಷೇತ್ರ ಹಾ ಹಾ ರಾಮಾಯಣ ಏನದ ಕಡೆಯದು ಮುಖ್ಯರ ರಾಮಾಯಣ ಅವು ಮಹಾಭಾರತದ ಕಥೆ ಅಂತ ಓ ನಿಖಲಿದ್ದ ಮಹಾಭಾರತದ ಕುರುಕ್ಷೇತ್ರ ಗೊಬ್ಬರ ನಿಖಲಿದ್ದೆ ಬಗ ನಿನ್ನ ಕಾಲೋಡು ರಾಮಾಯಣ ಗೊಬ್ಬದಿದ್ದಾರ ಒಂದು ರಾಮಾಯಣ ಅಂಡಿರ ಒಪ್ಪಗಾಟ ಶುರುವಾಯಿರನ್ನ ಪ್ರಸಂಗ ಭಾಗತ್ತ ಅವು ಬದಲ್ರಿ ರಾಮಾಯಣ ಮಹಾಭಾರತಡು ಕುರುಕ್ಷೇತ್ರ ಬಂದ್ಬಿಡಿನ ಭಾರೀ ಮಲ್ಲ ಲಡೈ ನಡತಿಂಡು ಒಂಜು ಕೋಡಿಡು ಪಾಂಡವೇರು ಕೊಂಜು ಕೋಡಿಡು ಕೌರವೇರು ಪಾಂಡವೇರು ಕೋಡಿಡು ಏಳು ಹೇಳಿ ಪಾಂಡವೇರು ಕೋಡಿಡು ಏಳು ಏಳು ಕೌರವಾಗ ಕೌರವ ಪತ್ತೊಂಜಿ ಪತ್ತೊಂಜಿ ಇದಿರಾ ಎಂಚಿನ ಏನು ಗೊತ್ತಿಲ್ಲ ಪತ್ತೊಂಜಿ ಅಕ್ಷೋಹಿಣಿ ಸೇನೆ ಒಟ್ಟು ಜನಕ್ಕುಡು ಆ ಏಳು ಅಕ್ಷೋಹಿಣಿ ಪಾಂಡವರು ಎದುರೆದುರು ಅಂತೇರು ಲಡಾಯಿ ಇತ್ತ ನಡಪುಡು ಇತ್ತ ನಡಪುಡು ನಡಪಲ್ಲ ಮರೆ ಇದು ಕಾಲ ಮಿತಿ ಪಕ್ಕ ನಡಕೊಂದು ಉಂಡು ಆನಗನೆ ಅರ್ಜುನ ಗೊಂಜಿ ಜಿಜ್ಞಾಸೆ ಬತ್ತಿರಿಗೆ ತರಕಂತವಾಗಿ ಎದುರು ಮಠ ಮಠ ತೂಪೆ ಮಾತೇರಲ್ಲ ತೂಪುಡಿ ಯಾರನು ಅಜ್ಜೇರಣಿ ಅಜ್ಜೇರಣಿ ನ್ಯಾಯಮೇರಣಿ ಸಿದ್ಧಮೇರಣಿ ಪಿರಾಣೇರಣಿ ಮಾಮನ ಜೋಕುಡು ಮಾಮಿನ ಜೋಕುಡು ಮೈತುದಿನ ಜೋಕುಡು ಬರಿತೆಲ್ಲದಾಯನ ಜೋಕುಡು ಮಾತ ಜೋಕುಡಿ ಸಂಬಂಧದಾಗಲಿ ಮಾತ ಸಂಬಂಧ ಲಡಾಯಿ ಎಂಚಿನವನ್ ಪುರ ಆಲೋಚನೆ ಮಾಡ್ತೀನಿ ಅಪ್ಪ ಮಂತೊಂದಿ ತರಕಂತ ಬಂದಾಗ ಕೃಷ್ಣ ದೇವರು ಕತೆ ಬೇಸಾಣ ಬಂದೇರು ಒಂಜಿ ಪಾತೆರ ಬಂದೇರು ತಾನೇ ಅಂಡೇರಿ ಎಂಚಿನವು ಎಂಚಿನವು ಹೆಚ್ಚಿನ ಒಂದು ಎಲ್ಲ ಆಲೋಚನೆ ಮಾಡ್ಕೊಳತ್ತೆ ಮಾರಿ ಐಕೆ ಬಣ್ಣದ ಆಲೋಚನೆ ಅಲ್ಪನ ತೊಂದರೆ ಕುಳ್ಳುದ ಆಲೋಚನೆ ಅಲ್ಪ ಆರು ಪಂಡನ ಹೆಚ್ಚಿನ ಕರ್ಮಣ್ಯೇ ವಾದಿಕಾರಸ್ತೆ ಮಾ ಫಲೇಶು ಕದಾಚನ ಅಂದ ಅಂದ ಅರ್ಥ ಹೆಚ್ಚಿನಕ್ಕೆ ನಮ್ಮ ಗೊತ್ತಜ್ಜಿ ಕರ್ಮವನ್ನು ನೀನು ಮಾಡು ಹಾ. ಫಲಾಪೇಕ್ಷೆ ನಿನಗೆ ಬೇಡ ಹಾ. ಫಲವನ್ನು ನಾನು ಕೊಡುತ್ತೇನೆ ಈ ಮಲ್ಪನ ಬೇಲೆಯನ್ನು ನೀ ಹತ್ತಿರ ಮಲ್ತಂದ ಬಲ ಯಾನ್ ಕೊರ್ಪೆ ಅವು ಅಂಚವಂತಿಯೇರಿ ಕರ್ಮವನ್ನು ನೀನು ಮಾಡು ಫಲ ಫಲ ನಾನು ಕೊಡ್ತೇನೆ ಎಂದು ಹಾ. ಕರ್ಮವ ನಮ್ಮನೇಡು ಮನ್ಕೊಡ ಬಂದಿದ್ದೀರಿ ಹಾ. ಎಡ್ಡೆಡು ಮನ್ಕೊಡ ಹಾಲುಡು ಮನ್ಕೊಡ ಬಂದಿದ್ದೀರಿ ಹಾ. ಅವಾಗ ಅವೇ ಕೊಂತ ಬುದ್ಧಿಜೀವಿ ಸೇರುಂಡೇರಿ ಹಾ. ಕರ್ಮ ಮನ್ಪೇರ ಬಂತೀರಿ ಕರ್ಮನ ಹೆಚ್ಚ ನರಪವಲಿ ಹಾ. ಅವಾಗ ಆಕಳಂಜ ಅವೇಕ ಸೇರ್ ಸೇರಿ ಎಂಜಿನ? ಎಡ್ಡೆ ಮಲ್ತಿನ ಎಡ್ಡೆನೇ ತಿನ್ನಿ ಹಾ. ಹಾಲು ಮಲ್ತಿನ ಹಳಾದು ಪೋಪೆ ಅಂದ ನಿನ್ನೆ ಮಲ್ತನೆ ಎಡ್ಡೆ ಆಪೆ ಬೊಡ್ಚಂದ ಮಲ್ತನೆ ಹಾಳಾಗ್ ಬೋಪೆ ಅವಂದ ಎಂಚಿನ ಇತ್ತೆ ಬೊಡ್ಚಂದ ಮಲ್ತನೆ ಏನತ್ತ ಮೂಜಿ ಮೂಜಿ ನಾಲ್ ನಾಲ್ ಗಾಡಿ ಇರ್ತಿರ್ಪುನು ಎಡ್ಡೆ ಮಲ್ಪನ ಏರ್ಲೆ ಪುಲ್ಯ ಪುಟ್ಟ ನರಕ ಅರ್ಪೆ ನಿನ್ ಕೊಂಚ ಗಾಡಿ ದೆಪ್ಪೆರೆತ್ತಿಂದ ಈ ಎತ್ತಿಂದ ಇತ್ತೆ ನಿನ್ನೆ ವಿಷಯ ಬರುತ್ತಾ ಹಾ. ಆನಿದ ಕಥಕ್ಕೆ ಬರುತ್ತಾ ಹಾ. ಎಡ್ಡೆ ಮಂತ್ರಿ ಎಡ್ಡೆ ಹಾಕಿನ ಏರಾತಿಗೆ ಎಡ್ಡೆ ಮಂತ್ರಿ ಎಡ್ಡೆ ಅವಳಿಂದ ಧರ್ಮರಾಯ ಎಡ್ಡೆ ಅವಳಿದ್ದ ಎಡ್ಡೆ ಅವಳಿದ್ದ ಧರ್ಮರಾಯ ಎಡ್ಡೆ ಹಾಕ್ತಾನೆ. ಧರ್ಮರ ಎಡ್ಡೆ ಅಲ್ಪ ಮಲ್ತದೆ ಕಡೆಕ್ ಹೋದ್ ಗೊಬ್ಬು ದಿತ್ತಿನ ಮತ್ತೆ ಮುಗಿತಿದ್ ಬೈದಿನ ಹಾಗೆ ಮುಕ್ತಾಳ ತಿಕ್ಕಿಲ್ಲ ಗತಿ ಗೋತ್ರದ ಅಂತ ಜೀವನದ ಸುಖ ನೆಮ್ಮದಿ ಇದ್ದರೆ ಆಯ್ನ ಒಂದು ಮುಗಿದು ಹೋಯ್ತು ಕಡೆಕ್ ಬರಬ್ಬೆ ಆಗಿ ನಡು ಕತ್ತಿಕೊಂಡದಾಯ್ತ ಮರ್ಯಾದಾ ಪುರುಷೋತ್ತಮ ರಾಮಚಂದ್ರ ದೇವರು ಮರ್ಯಾದೆ ಮಾಡೋದು ಪ್ರಾಣ ತ್ಯಾಗ ಮಾಡಬೇಕು ಧರ್ಮ ಎಣ್ಣ ಪದಾರ್ಥ ಬೇರೆ. ಆ, ಅಂದು ರಾಮಚಂದ್ರ ದೇವರು ಅಣ್ಣ ನಿನ್ನ ಸೀತಾರಾಮಗಳ ಆ ಸೀತಾರಾಮಗಳ ವ್ಯತ್ಯಾಸ ಉಂಟು ಆರು ಆರು ಗಂಟೆ ಮಾಡ್ತೀರಿ ಆರು ಗಂಟೆ ದಿಕ್ಕಣ ಆರುಗಳ ತೊಂದರೆ ನೇನು ಜೀವ ಮಾತ್ರ ಬಡೆಯರ ಬಳಿ ಅಂದ್ರೆ ಕಷ್ಟದೇನು ಪುರ ಬಡೆ ಬಡೆ ತಿನ್ನು ಕುಡಿಯರಿ ಏರ ಕಂಡೊಂದು ಬಯರಿ ಲಡೆಯ ಅಂದು ಬಡೆ ತಿನ್ನು ಲೆತ್ತೊಂದು ಬತ್ತೇರಿ ಲೆತ್ತೊಂದು ಬತ್ತದಲ್ಲ ಒಟ್ಟಿಗೆ ಉಂತವಣ್ಣಂಚಿನ ಸ್ಥಿತಿ ದಾರಿಚೇರಿ ಏರ ಬಂಡೇರ ಬಂಡದು ಪುಡಿ ತಿನ್ನ ಕಾಡಿಗೆ ಉರ್ದು ಬಿಡಿಯರಿ ಪೋಯಿರ. ಅಪ್ಪ ಗಂಡ ಎಡ್ಡೆ ಮಂತ್ರಗಳಿಗೆ ವಾಲಿ ಎಡ್ಡೆ ದಿಕ್ಕದಿಲ್ಲ ಎಡ್ಡೆ ದಿಕ್ಕಿ ಅನ್ಯಾಯ ಮಂತ್ರಗಳಿಗೆ ಎಡ್ಡೆ ಆಗ್ತದೆ ಎಡ್ಡೆ ಆತನ ಹೇಳ್ಪ ಕೌರವ ಎಡ್ಡೆ ಆಗ್ತದೆ ಎಡ್ಡೆ ಆತಿ ಜೀವನೋಡು ಯಾವ ಬದುಕು ನಿತ್ರಾತ ದಿನ ಹಾ. ಸುಖೊಟ್ಟಿ ಹಾ. ಮರ್ಯಾದೆ ಹಾ. ಛಲದಂತೆ ಆದ ಮರ್ಯಾದ ಪುರುಷೋತ್ತಮ ಅದು ಹಾ. ಆಯ್ ಬದುಕದೆ ಅಂದೆ. ಅಂಚಾದ ಕೌರವನ ಆದರ್ಶ ಜ್ಞಾನದಿ ಒಂದು ಯಾನ ನಿಂದೊಂಜಿ ಸೀದಾ ಕೇನೋಡ ಮಾರೆ ಎಂಚಿನ ಎಡ್ಡೆ ಮಲ್ತನ ಇಲ್ಲ ಎಚ್ಚ ಬದುಕನು ನೂದು ವರ್ಷ ಬದುಕು ಹಾ. ಬೊರ್ಚನ್ನ ಮಲ್ತನ ಇಲ್ಲ ಕುಡರಿನ ಬಂಜಿಗೆ ಹಾಕನ ಇಲ್ಲ ಬದುಕನು ಒಂಜಿ ನೂದು ವರ್ಷ ಬದುಕು ಹಾ. ಒಂಜಿ ಐನೂರು ವರ್ಷ ಬದುಕನ ನೀರು ನನ್ನ ತೋಜಲ ಮಾರಾಯ ಅವು ಮುಖ್ಯತ್ತು ಬೊಕ? ಒರಿ ಏತು ವರ್ಷ ಬದುಕಿ ಬರಬಣತ್ತು ಹಾ. ಬದುಕಿನಾತು ವರ್ಷ ಹೆಚ್ಚ ಬದುಕಿ ಜೀವನದ ಸುಖನೇ ನಮ್ಮ ಜೀವನ ಈ ನರಮಾನಿ ಜನ್ಮ ಬಂದ್ಬಿಡ ಉಂಟತ್ತ ಸುಖ ಪಡೆಯರೆ ನಿಪುಣ ಐಕೆ ತೆರಿನಕಲು ಬಂಡನೆ ಎಂಚಿನ? ಎರುವಾದ ಪಜಿರ್ ಮೇಪು ನೆಟ್ಟು ಪಿಜಿನಾದ ಸತ್ತಾರೆ ನೋಡಿ ಅಂದು ಜೀವನದ ಮೂಚಿ ದಿನ ಬದುಕಲ್ಲ ಸುಖ ಕೊಟ್ಟು ನೆಮ್ಮದಿಗೆ ಬದುಕೊಡೊಂದು ಆದರ್ಶ ಅಂದ